ಸ್ಟ್ರಗಲ್ ಲೈಫ್ ಕಷ್ಟ ಬರ್ತದೆ. ಓಡಮುಟ್ಟಮಂಡೇರಿಗೆ ತೋಟದ ಬಜ್ಜೆ ವೇಜಿನಾಗ 8 ರೂಪಾಯಿಗೆ ಏನು ಬಜ್ಜೆ ವೇಜ ದಿನಕ್ಕೂ 8 ರೂಪಾಯಿ ದಿನಕ್ಕೂ ಕೂಲಿ ಕೆಲಸ ಕಲ್ಲದ ಕೋರೆಗೆ ಮೇಸರು ನಕ್ಲೊಟ್ಟಿಗೆ ಬೊಕ್ಕ ಈ ತೋಟದ ಕೆಲಸ ಅಲ್ಪ ಇರುತ್ತೆ. ಮೇಸರು ನಕ್ಲು ಅಕ್ಲೊಟ್ಟಿಗೆ ಗೊಬ್ಬರ ತುಂಬ್ಯಾರ ಮಣ್ಣು ತುಂಬ್ಯಾರ ಮಾತ್ರ ಕೆಲಸ. ಲಾರಿ ಕಲ್ಲು ಲೋಡುಗು ಅಮ್ಮ ಬುಡಿಯರದಲ್ಲ ನಿಗಲೇಗೆ ಕ್ಲಾಶ್ ಅಲ್ತಮಿಂದ ಕ್ಲಾಶ್ ಕಲ್ ಜಮ್ಮಡಿತ್ತೆ ಅಂಕ್ಲ ಎಡ್ಡಾಪಂಡ ಬಲ ಅಂದೇರು ಗೊತ್ತಾಂಡೆ ಈ ಎಡ್ಡಾಪನ ಬಲ ಬಂಡಗೆ ಯಾನೊಂದು ಕಂಡೀಷನ್ ಪಾಡಿ ಯಾನು ನಿಕ್ಲೊಟ್ಟಿಗೆ ಬರೋಡುಂದಂಡ ನಮ್ಮ ಟಿವಿದ ಬಲೆತೆಲಿಪಾಲೆಗೆ ಪೋಡು ಅವಕ್ಕೆ ನನ್ನ ಲೆತ್ತಪ್ಪ ಪರ್ದಿತ್ರ ನಮ್ಮ ಮಾತ್ರ ನಿಕ್ಲೊಟ್ಟಿ ಬರ್ಪೆ ಅಂದ್ರೆ ಒಂದು ಪಾತ್ರ ಪಂಡೆ ಫಸ್ಟ್ ರೋಲು ಅವೇ ಕೃಷ್ಣನ ಭಾರಿ ಡೈಲಾಗ್ ಉಂಟದೆ ನಂದು ಪೆಟ್ಟು ಬೂರ್ ನಡ್ಲಿತ್ತು ದಾಯ ಪಿರಕ್ಕೆ ಏನು ಪರ್ 5 ನಿಕ್ಲ ಆ ಕಾನ್ಸೆಪ್ಟ್ ಮಲ್ಪಿಜಾರ ಹೌದಾ ಪೊಡಿಗೆ ಐತೆ ಕೂಡ ಕೇಸ್ ಮಲ್ಪ ಕೂಡ ಬೋರ್ಡ್ ಐತೆ ಮಲ್ಪೋಡ ಆತೆ ಬಂಡರು ಒಂದು ಡೈಲಾಗ್ ಬಿಡ್ಯಾರ ಒಳ್ಳೆ ಅಂತ ಇರಗ ಒಂದು ತೂದು ತತ್ತಂಡು ಇಂಜಿನ ಇನ್ನು ಬರಕ್ಕೆ ಏರು ಪನ್ಪುಣ ಮರಿ ಅನ್ನ ಇರಗೇರು ಬಣ್ಣ ಅಂಚತ್ತಿ ಅಂಚಿನ ಅಂಚತ್ ಲೈಫ್ ಸ್ಟೋರಿ ಹಿಡಿತ ಪೂರ ಬರ್ಪುಣದ ಲೈಫ್ ಸ್ಟೋರಿ ಪೊನ್ನನ ಇಸ ಪನ್ನರಜ್ಜಿ ಎನ್ನ ಇಸ ಲಕೆಲ್ಲಿ ಮಾಸ್ಟರ್ ಪಂಡ ನಂಬರ್ ಮಾಸ್ಟರ್ ಸತ್ಯ ಮನ್ಪ ದೇವರಜ ಪಂಡ ನಂಬರ್ ಮಾಸ್ಟರ್ ರಾತ್ರಿ ಎನ್ನ ಬಡಿದು ಜಪ್ಪರ ಉಡುಪಿ ಅಲ್ಲದು ಸತ್ಯ ದೇವರಜದು ಇರು ನಂಬರ್ ಮಾಸ್ಟರ್ ಇರು ನಂಬೋಡ ಇರು ಹೊರ ಎನ್ನ ಬಡಿದು ನೊಟ್ಟಿ ಜಪ್ಪ. This program is brought to you by Citadel Developers, powered by Lalita Jewelry. Pure Masthi with Manju Rai. ನಮಸ್ಕಾರ. ಸಿಟಡೆಲ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಪವರ್ಡ್ ಬೈ ಲಲಿತಾ ಜ್ಯುವೆಲ್ಲರಿ. ಕಾರ್ಯಕ್ರಮ ಒಂದು ಪುನಃ ಮಾತ ಅನನಕಲು ಅಕ್ಕನಕಲು ಅಜ್ಜಾಜಿನಕಲು ಆಮಿ ತೆಲದಕಲು ಇಮಿ ತೆಲದಕಲು ಬರಿ ತೆಲದಕಲು ನೋಡ ತೆಲದಕಲು ಒಣಸನಕಲು ಒಣಸರಪನಕಲು ಉದ್ದದಕಲು ಗುದ್ದದಕಲು ತೋರದಕಲು ಸಬರದಕಲು ಮಾತಿನ ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಒಂದು ಇನ್ಸ್ಟಾಗ್ರಾಮ್ ತುಪ್ಪನಕಲು ಫೇಸ್ಬುಕ್ ತುಪ್ಪನಕಲು ಅಂಚನೆ ಯೂಟ್ಯೂಬ್ ತುಪ್ಪನಕಲು ಮಾತೆರೆಲ್ಲ ಕುಡೋರ ಬೊಕ್ಕರ ಆತ್ಮೀಯ ಸ್ವಾಗತ ಅಂತ ಒಂದು ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಒಂಜಿ 185 ಎಪಿಸೋಡ್ ಆಂಡ್ ಪೂರೆಲ್ಲ ನಮಗೆ ಕಾಲ್ ಮಲ್ತೊಂತಾರೆ ಪಾತೆರ ಅಂತಾರೆ ಒಂದು ಇತ್ತೆ ಹೊಸ ದೇಕಿಡ್ ಬರೋದೊಂದು ಅಂಚ ಅದು ಪುನಗ ತೂಪನಂಚಿತಿ ಮಾತ ಬಂದುಲೆಲ್ಲ ಸಪೋರ್ಟ್ಗೆ ಏನೊಂದು ಈ ಕಾರ್ಯಕ್ರಮ ಇಂಚಂದ ಬಂದಾಗ ತುಳುನಾಡದ ಬೆತೆ ಬೆತೆ ಕಲಾವಿದರೇನು ಚಿತ್ರರಂಗದ ಕಲಾವಿದರ ಅದು ಪಡು ಬೆತೆ ಬೆತೆ ರಂಗೋಡು ಪುದರ್ ಮಂದನಕ್ಲಿ ಏನಿರ್ತದೆ ಅಕಲ್ಡ ಒಂಜಾತ ಪಾತ್ರ ಕತೆ ಅಂಚ ಅದು ಪುನಗ ಇನಿತ ಈ ವೇದಿಕೆಡು ನಮ್ಮ ಊರ್ದ ನಮ್ಮ ಪೆರ್ಮೆದ ಕಲಾವಿದೆ ಒಂದು ಹಾಸ್ಯ ಕಲಾವಿದೆ ಅರೇನು ತೂನಗನೇ ಒಂಜಿ ತೆಲಿಕೆ ಬರ್ಕೊಂಡು ಒಂದು ಕಾಮಿಡಿ ಅದೇ ಉಲ್ಲೇರ ಅರೇನು ತೂನಗ ಕೊಂಡಾಟದ ಒಂಜಿ ಕಲಾವಿದೆ ಅಂಚ ಅದು ಪುನಗ ಅರೇನು ಇನಿತ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಅಂಚಿತ್ತಿ ಪಡ್ತು. ನಮಸ್ಕಾರ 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 ನಮಸ್ಕಾರ. ಅಡೆ ಹಾಕಲೆ ಅಡೇ ರೀ ಅಡೆಗಿ ಅಕ್ಲೆಗಿ ಅಕ್ಲೆಗ ಅಕ್ಲೆಗೆ ನಮಸ್ಕಾರಣ್ಣ ಏ ಅರೆ ಗತ್ ಕ್ಯಾಮರಾಮನ್ ಗತ್ತಿ ಉಳ್ಳಾಬೋದು ಕೊರಡಜ್ಜ ಕ್ಯಾಮರಾ ಜನಕ್ಲೆ ಏನಂತ ಒಂದು ನಮಸ್ಕಾರಣ್ಣ ಎಸ್ ನಮಸ್ಕಾರ ಅವು ತೂಪೇರ ಅವ್ರು ನೀರು ಅಕ್ಕಲೆಗೆ ಹಾಕಿರತ್ತು ಉಳ್ಳಾಡಿ ಬಾಬು ನಾವು ಉಳ್ಳಾದಕ್ಲೆ ಬೋದು ಕೊರಡ ಉಳ್ಳಾದಕ್ಲೆಗೆ ಹಿಂಗೆ ಬೆಂದ್ರ ಮರ ಉಳ್ಳಾಗಿ ತೋಜುಂಡು ಪೂರ ತೂಪೇರು ಅವೇ ನಮಸ್ಕಾರ ನಮಸ್ಕಾರ ಕುಂಜೇರೆ ಕುಂಜೇರೆ ಅಪ್ಪೆ ಮ್ಯಾಂಕ್ ಪುಟ್ನಾಗ ಪುದಾರ್ ದೀತೇರು ಅತ್ತೆ ಏನು ನೆಟ್ ಶಾರ್ಟ್ ಕಟ್ ಅದು ನೀವು ಪ್ರೀತಿ ಇಡ್ಲೇಪ ಕುಂಜರಿಜ್ಜಿ ರಾಮ ಕುಂಜೇರೆ ಹೆಕ್ ಪುದಾರ್ ಸೇರ್ಸದ ಬಲ್ಲಣ್ಣ ಇಬೆ ಅತ್ತು ಫುಲ್ ಪುದಾರ್ ರಾಮ ಕುಂಜೇರೆ ಸತ್ಯ ಅನ್ಮನಿಗ್ಲೆ ದಾಯ ಮುಲ್ಕುಳ್ಳದಾರ ಮರ ಆತ ದೂರದ ಎಂಕ್ಲೆ ಈಡೆ ಬರ್ತದೆ ಎಂಕ್ಲ ಪುದಾರ್ನ ಎಂಕ್ಲೆ ಬನ್ನೋಡ ಅತಿ ರಾಮ ಕುಂಜೇರು ಬಾರಿ ಫೇಮಸ್ ರಾಮಕುಂಜೇರ್ ಅತ್ತು ರವಿ ರಾಮಕುಂಜೇರ್ ಓ ರಾಮ ಕುಂಜೇರ್ ಬರ್ರೆ ಮಂಡ್ಯ ಪ್ರಶಾಂತ್ ಹೆಚ್ಚಿನ ಪೊಕ್ಕಡ ಒಟ್ರ ರವಿ ರಾಮ ಕುಂಜೇರ್ ಮಸ್ತ್ ಉದ್ದಾಂಡಿ ಅವು ಎಪಿಸೋಡ್ ಸದರ್ ನೈಟ್ ಪೋ ಅನ್ನ ರಾಮಕುಂಜದ ಪುದಾರ್ಡೆ ಅನ್ ಪೋಂದಿಪ್ಪುನ ನಿಕ್ಲೆ ಉದ್ದಾದಿಪ್ಪು ಎಂಕು ಯಾನು ಉನ್ ಪೂರ್ಣೊಂದುಲ್ಲ ಗೊತ್ತಾನತ ಓಟ್ರಸ್ ಪಾತ್ರ ಬೆಚ್ಚದ ನರಮನ್ ಕಾರ್ ಆ ತುದ್ದಪ್ಪ ನೋಡ ಏನಿತ್ತೆ ಪನ್ನೋಡ ಮೊಬೈಲ್ ಮಿಟ್ರೇಜ್ ಮಾರ ಅದೇನು ಮಿಸ್ ಕಾಲ್ ಹತ್ರ ಸಾವು ಮಾರ ಮಿಸ್ ಕಾಲ್ ಅಲ್ತ ನನ್ನ ದರ್ಬೇದ ಅಂತ ಅವೇರು ಅತ್ತಿ ಅವು ಎಕಡ್ದ ಅಂದೇತ ದರ್ಬೇದವ್ಲು ಇಂಜಿನ ಪ್ರೋಗ್ರಾಮ್ ಉನ್ನತ ಆಯ್ತಾ ನಾನು ಓ ದರ್ಬೇದ ಬತ್ತನ ಹೀರೆಗನ್ನ ಈ ಜನ ಎಂಕ ಪೊಕ್ಕಡೆ ದೂರಣ್ಣ ಫೋಟೋ ಕಾಡ ಬರ್ತದೆ ಹೀರೆಗೆತ್ತ ದರ್ಬೇದಾಗ್ಲಿ ಎಂಚಿನ ಇತ್ತ ಬರೋಡ ಬರೋಡಕ್ಕೆ ಎನ್ನ ದರ್ಬೇದಾಗ್ಲಿ ಇರತನ್ನ ಎಬ್ಬಿ ಎನ್ನನ್ನು ನಡ್ಕೋಯ್ತು ಅರ್ದು ಮರ್ಯಾದೆ ಪೂರ್ತಿ ಅಬ್ಬಾ ಫೋನ್ ತುನ್ನಗ ಅಂಚ ನಿನ್ನೆ ಇದು ಲೆತ್ತನದಾನೆ ಇಂಜನೆ ಪಾತೆರ್ಗ ಅಂತ ಅದ ಇಂಜನೆ ಒಂದು ಇರ್ನ ಲೈಫ್ ಸ್ಟೋರಿ ಇರು ಎಂಚ ಬತ್ತನಿ ಏನು ಫೋನ್ ಪಂತೊಲೆತ ಅಂಚತ್ತಿ ಪೂರ ಜನಕುಲೆ ಎಡಪು ಇರಗ ಇರ್ನ ಅಭಿಮಾನಿಲೆ ಗೊತ್ತಾವಳು ಇವೊಂಜಿ ಇಂಟರ್ವ್ಯೂ ಮಂತರ ಬುಡ್ಲೆ ಮರ ಎಂಚಿನ ಸಂತೆ ಮರ ಇರು ಯಾನೆ ಇರಡ ಕೇರ್ನ ಕೀರು ಉತ್ತರ ಮರ ಇರು ಇಡಿ ಬಾಯ್ ಪಾಡ್ ನಂಗೆ ಮರ ಪುಂಡು ಜನಕಲೆ ಬೋಡದ ನಿಲ್ಗೆ
ಸತ್ಯ ಮನೋಡ ಸುಳ್ಳು ಮನೋಡ ಸತ್ಯ ಬನ್ನೋಡು ಮೂಲು ಇರ್ನ ಉಲ ಹಿಡ್ದಾದ ಒಂದು ಪೂರ ಪನೋಡು ದಯಪಂಡ ಮೂಲ ಸತ್ಯ ಮಣ್ಣೆಲ್ಲ ನಂಬಿದ್ದೀರಿ ಮಾರೆ ಸುಳ್ಳು ಮಣ್ಣೆಲ್ಲ ನಂಬಿದ್ದೀರಿ ದಯಪಂಡ ಕೆಲದಕ್ಕೆ ಇತ್ತೆ ಪನ್ಪರಿ ಎಂಚ ಗೊತ್ತುಂಡ ನಿಕ್ಲ ಯೂಟ್ಯೂಬ್ ಹೂ ಬತ್ತು ವೀಡಿಯೋಸ್ ಪೂರ ಬತ್ತನಂಡ ఆయన లైఫ్ స్టోరీ కంటే పొక్కడే ఆయన కుల్లది పొక్క అడగల పాతారు స్క్రిప్ట్ పూర స్క్రిప్ట్ ఉంది బోడా ఎక్కువ ఆయన మాంతడు ಡೈರೆಕ್ಟ್ ಬಲೆ ಡೈರೆಕ್ಟ್ ಕೇಳಿ ಇಜರ ರಾಮಕುಂಜಗ ಬಲೆ ರಾಮಕುಂಜದ ಒಂದು ಎರಡ ಒಂದು ವ್ಯಕ್ತಿ ನಕ್ಲ ಭೇಟಿ ಮಲ್ಪಲೆ ಫುಲ್ ಎಂಕ್ಲ ಆನೆ ಬಾರನೆ ಕೇಳಿ ಪನ್ಪೇರು ಪೂರ ಅನ್ಪೇರು ನಿಕ್ಲ ಮೂಲಕುಲ್ಲ ದನ ದನ ಅಪ್ಪನ ಗೊತ್ತುಂಡ ಎಲ್ಲ ತೂಪು ನಕ್ಲ ಪನ್ಪುನ ಬೇತೀನಿ ಇದು ಸ್ಕ್ರಿಪ್ಟ್ ಯಾನ್ ಇಂಚನೆಗೆ ಏನ್ಪೆ ಈ ಇಂಚನೆ ಪನ್ಲ ಅಂದ ಮೂಲ ಸತ್ಯಗೂ ಒಂದು ಇಂಚಿನ ಬೆಲೆನೇ ಕೊರ್ಪಿದ್ದೀರಿ ಜಿ ಜಿ ಮೂಲ ಆಜೆ ಪಡೆದು ಪನೋಲಿ ರೇ ಜನ ಬೇತಿನ ಅದನ್ನ ಆಜ ಗೋಡು ಹತ್ತಿ ಮುಲ್ಲು ಆಜೆ ಪಡೆದು ಪನೋಲಿ ಸತ್ಯ ಮುಲ್ತೆ ನಂಬೇರಿ ಇರ್ನ ವಿಷಯ ದಯಪಂಡ ಎನ್ನ ಮಿತ್ತ ನಂಬಿಕೆ ಉಂಟು ಜನಕ್ಲೆಗ್ ಅಪ್ಪನ ಎನ್ನ ಮಿತ್ತಿಜ್ಜ ಅದು ಉಂಟಿ ತೀರ ಎಣ್ಣ ಪಂಡ ಸತ್ಯನೇ ಪನ್ಪರಂದು ಪನ್ಪನ ಒಂಜಿ ನಂಬಿಕೆ ಪನ್ಕ ಅದಾದ ಕೇನಾರುಂಡ ಕೇನೇನು ಇರು ಎಂಚ ಬತ್ತಾರೆ ಒಂದು ಇಂಚಿ ಇಡಿಗ ಅತ್ತಿ ಫೀಲ್ಡ್ಗೆ ಎಂಚ ಬತ್ತಾರೆ ಅವು ಪೂರ ಒಂಜೊಂಜಿ ಕೇನೊಂದು ಪೋಪೆ ಓಕೆನ್ಲಿ ಐನ್ ಇರ್ಪ ಒಂಜೊಂಜಿ ಪನೊಂದು ಪೊಂಡ ಪನ್ಕ ಇರು ಓಲುಪುನು ಇರ್ನ ಇಲ್ಲೋಲು ರಾಮಕುಂಜ ರೋಡ್ ಸೈಡ್ ಡೇ ಅತ್ತಪ್ಪ ಮಗ ಇಂಚಿನ ರೋಡ್ ಸೈಡ್ ಇಲ್ಲಿ ರೋಡ್ ಸೈಡ್ ಅಂದ್ ರಾಮಕುಂಜ ಅತ್ತ ಇಲ್ಲದಿದ್ರೆ ರೋಡ್ ಉಂಟು ಅತ್ತೆ ಇಲ್ಲದವೇ ಇಲ್ಲದ ರೋಡ್ ಬರೀ ಇಲ್ಲ ಬುಕ್ಕ ಓಲಣ್ಣ ರೋಡ್ ಸೈಡ್ ಇಲ್ಲಿ ಬುಕ್ಕ ಓಲ್ಪ ಅವೇ ಇರ ರಾಮಕುಂಜ ಉಲೈ ಪೋಯಾರಂಡ ಅತ್ತು ಬಾರಜಿ ರೋಡ್ ಸೈಡ್ ರೋಡ್ ಸೈಡ್ ಉಪ್ಪು ನೀರು ರೋಡ್ ಸೈಡ್ ಒಂದು ಅಂಚ ಅಲ್ತಿರ್ದೆ ಬರ್ಪು ನೀರು ಅಂದಂದು ಇತ್ತ ಬತ್ತನ ಅಲ್ಪಾರ್ದೆ ಇಲ್ಲದೆ ಬರ್ಪು ನೀರು ಇಲ್ಲದೆ ಡೈಲಿ ಇಲ್ಲಾಗೆ ಪೋಪಾರ ಇರು ಏ ಚಿನ್ನ ಹತ್ತಿ ಬುಕ್ಕ ಇಲ್ಲಡೆ ಬಂದು ಓಡಿ ಗುಡ್ಡೆ ಬಾರುಂಡ ಮಾರ ನಿಕ್ಲು ದಾಯಿ ನಿಕ್ಲು ಸತ್ಯ ಸತ್ಯ ಅಂತ ಆಪ್ ನನ್ನ ಮಾತ್ರ ಕೇಳಿ ಒಟ್ರಾಂಚ್ ಪೊಕ್ಕಡೆಗೆ ಅಂತೆಲ್ಲ ತೂದಂಕ ನೆರಪು ಕೊಡ್ತೀವಿ ರಾಮಕುಂಜದಾಗ ಅತ್ತತ್ತಿ ಯಾನ್ ಪನ್ನ ಎಂಚತ್ತು ರಾಮಕುಂಜ ಒಂಚೂರು ಲಾಂಗ್ ಉಂಡತೆ ಇರೆಗೆ ಪೂರ ಪೋದು ಇಲ್ಲಗೆ ಪೋಪಾರ ಅತ್ತು ಇರ್ನೆಲ್ಲಗೆ ಪೋಪಾರ ಇರು ಎಪ್ಪಲ್ಲ ಬುಕ್ಕ ಏನೆಲ್ಲ ಇರ್ತದೆ ಅತ್ತಿ ಬೇತೆ ಇಲ್ಲಿ ಮಲ್ತಾರ ಬೇತ ಓಡಿ ಇಲ್ಲಡೆ ಒಬ್ಬನು ಇದನ್ನು ಮೊಟ್ಟ ಪೊಕ್ಕ ಪಾತ್ರ ಮರ ಪೊಕ್ಕ ಓಟ ಬೇತ ಓಡ ಒಬ್ಬನ ಬೇತೆ ಇಲ್ಲಗೆ ಪೋಪನ ಮನೆ ಅತ್ತಿ ಇದಕ್ಕೆ ಏತನ ಏತು ಕೊರಪಾರಿ ಏನಿಗೆ ಕೊರಬಿಜಾರ ಕೊರೋಡ್ಚಿ ಇಂಚೆ ಪಾತ್ರ ಕೊರೋಡ್ಚಿ ಅವೇ ಅತ್ತಿ ಯಾನ್ ದಾದಕ್ಕೆ ಏನು ಗೊತ್ತಂಡೆ ಈರು ಇಲ್ಲಗೆ ಪೋಪಾರ ಅಂತ ಪಂಡ ಅಂಚ ಅತ್ತಿ ಅನ್ನ ಓಕೆ ಇಂಚೆ ಈರು ಡೈಲಿ ಇಲ್ಲಗೆ ಪೋಪಾರ ಅತ್ತನ ಮೂಲ ಬೇತೆ ಕಡೆ ಕೊಡ್ಲ ಓಡ ಬೇತ ಒಬ್ಬನ ಡೈಲಿ ಇಲ್ಲಡೆ ಒಬ್ಬನ ನಾಟಕ ಮುಗಿಪುನ ಇಲ್ಲಡಿಗೆ ಶೂಟಿಂಗ್ ಮುಗಿಪುನ ಇಲ್ಲಡಿಗೆ ಒಬ್ಬನ ಇಲ್ಲಗೆ ಪೋಪಾರ ಬಕೋಡೆ ಒಬ್ಬನ ಅತ್ತ ರೂಮ್ ನಿಮ್ ಕುಡ್ಲಾಡ್ ರೂಮ್ ರೂಮ್ ಆಟ ಮುಟ್ಟೆ ಎತ್ತಿ ಜನ್ನ ಅವ್ ನಿಕ್ಲು ಅಲ್ಪ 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 ರೂಮ್ ಅಲ್ಲಿ ತಗೊಂಡು ನಮ್ಮ ಅಲ್ಪ ಅಲ್ಪ ಹೆಂಚಿನ ರೂಮ್ ಅಲ್ಪ ಪೋಲೇರ ಗೊತ್ತಿದ್ದ ದೇ ಒಂದ್ ಜನ ಇಬ್ರು ಬಿಸಿ ಬತ್ತಿದ್ದೆ ಕಾಲ್ ಬತ್ತಿದ್ದ ದರ್ಬೇದ ಬತ್ತನ അതിന് എന്ന തരക്ക് പാടൊന്നുണ്ട് ದರ್ಬೆ ಎಲ್ಲ ಪೂಜೆ ಉಂಡು ಆಯ್ತಾ ಕೊಂದರೆ ದರ್ಬೆದ ನೀ ಪೂಜೆಗೆ ಓ ದರ್ಬೆ ದರ್ಬೆ ಪಂತಿ ಪಂತಿ ಮನೆಯಲ್ಲ ಆ ಜನ ಗೊತ್ತಿಜ್ಜಿ ಮಾರ್ರೆ ನಾನು ವಿಷಯ ವಿಷಯ ಅದಾದ ಬಂದಾಗ ರವಿರಾಮಕುಂಜ ಪಂಡ ಎಂಕ್ಲೆ ಕೊಂಚ ಬಾರಿ ಆತ್ಮೀಯ ಒಂಜಿ ನಮ್ಮ ಟಿವಿಗೆ ಒಂಜಿ ಇಲ್ಲದ ಅಂದೆ ವ್ಯಕ್ತಿ ಅಂದೆ ಎನಿ ಟೈಮ್ ಎಂಕ್ಲು ಕಾಲ್ ಮಲ್ತಿ ಕೂಡ್ಲೆ ಆರೊಂಜಿ ಅದಕ್ಕೆ ಸ್ಪಂದನೆ ಕೊರ್ಪೇರು ಅಂದಪ್ಪ ಫಸ್ಟ್ ವೀಡಿಯೋ ಬರ್ತನೆ ನಮ್ಮ ಟಿವಿ ಅದೇ ಬಲೆತೆಲಿಪೇಲೆ ಅವಾರ್ಡ್ ಲೈವ್ ಆದಿಪಡು ಫಸ್ಟ್ ಬರ್ತನೆ ನಮ್ಮ ಟಿವಿ ಅದೇ ಆ ಒಂಜಿ ಆ ಪ್ರೀತಿ ಇನಿಮುಟ್ಟ ದೀತಾರತೆ ಆ ಒಂಜಿ ಪೊಲ ಎಮ್ಮೆ ಉಂಡು ಇರು ಒಂಜಿ ವಿಷಯ ಮಂಡ ಇರು ನನ್ನ ಸೈತನಲ್ಲ ಐನು ಮರಪ್ಪಾಯರು ಅತ್ತಿ ಯಾನ್ ಇಂದು ನೇರ ನೇರ ಪಾತೀರ್ ನಂಚೆ ನಂಚತ್ತು ಸೈತನೇಟಲ್ಲ ಮರಪ್ಪರ ಇರು ಅಕ್ಕಡೆ ಪನ್ನಲ್ಲ ಅಂಚಿನ ಸೈತನೆಲ್ಲ ಮರಪ್ಪಾರು ಸೈತನ ಏಂಚಿನಮ್ಮ ಅಂಚತ್ತಿ ಸೈತನಲ್ಲ ಮರಪ್ಪಾಯರು ಅಂದು ಸೈತನ ಓಡಿ ಮರಪ್ಪ ನನ್ನ ಸೈತನ ದುಃಖ ಹೋಪುಜ ಸೈತ ಹೋಪುಜ ಬುಗಂಜ ಸೈತನೇಟ ಮರಪ್ಪಾಯರು ಸೈತನೇಟ ಮರಪ್ಪ ಅವು ಮರಪ್ಪ ಖಂಡಿತ ದಯಪಂಡ ಆತ ಮೋಕೆ ಉಂಡಿರಿ ಅಂದೆ ಬೊಕ ಇತ್ತೆತ್ತುಲು ಈ ಕಾರ್ಯಕ್ರಮ ಹೂವಿ ಒಂಜಿ ಅಪೇಕ್ಷೆ ಇಜ್ಜಂದೆ ಬರ್ಪಾರ ಹೂವಿ ಒಂಜಿ ಅಪೇಕ್ಷೆ ಇಜ್ಜಂದೆ ಬರ್ಪಾರ ಹೌದಲ್ಲ ಬರ್ಚೀರ್ನ ಆತ ಪ್ರೀತಿ ಅವು ಕೊರ್ಪ ಅಂತೀರಿ ಎಂಕಿ ಅಂತ ಅವು ಕೊರ್ಪ ಅಂತೀರಿ ಅವು ಆನಿ ಬಣ್ಣ ಮಾತ್ರ ಕೊರ್ತಿದ್ದೆ ರಾತ್ರಿ ನನ್ನ ಚೂರು ಕೊರ್ಜಿನ ನೆಂಚ ಅವನ್ನ ಇರ್ನ ಬಾಲ್ಯ ಇರ್ನ ಬಾಲ್ಯ ಬಾಲ್ಯ ಇಲ್ಲಲೇ ಉಲೈಡಿ ಇಲ್ಲಿ ತೂಲಾಡಿ ಬುಕ್ಕ ನಡಪೇರ ಸೂರ್ಯ ಅಂತ ಮೆಲ್ಲ ಬಿದ್ದಾಗತ್ತ ನಾವು ನಡತೊಂದೆ ಬುಕ್ಕ ಬರತ್ತೊಂದ ಆಯ್ತು ತುಂಬದಿಂಚಿ ಇಲ್ಲಡೆ ಇತ್ತು ನೀರು ಇಲ್ಲಲೇ ಏರು ಪುರ ಪಪ್ಪಮ್ಮ ಏರು ಪಪ್ಪಮ್ಮ ಏರ್ಕೊಂಡ್ರೆ ಚಿಂಚಿನ ಮಾರ ಅತಿ ನೇರ ಅದೇ ಒಂದು ಕೇನಾರ ದುಂಬೆಲಿ ಇಷ್ಟು ಮಲ್ತದ ಈ ತರ ನಿಕ್ಲು ಮಾರ ಇಂಚನಕ್ಕೆ ನೋಡುದು ಅತ್ ಅಪ್ಪಮ್ಮ ಏರು ಪಪ್ಪ ಮುಲ್ಲೇರು ಇಲ್ಲ ಅಲ್ಲೇರು ಅಪ್ಪಮ್ಮನ ಪುದರ್ ಅಪ್ಪದೇ ಏನ್ ನೋಡ್ಚ
ಅಪ್ಪಮ್ಮನ ಪುದಾರ್ದಾಯ ಮರಿ ಓಲ ಬಂತಿದ್ದು ಮರಿ ಅಪ್ಪಮ್ಮನ ಪುದಾರ್ ಒಂಜಿ ಪನ್ಲೇನು ಮೂಲ ಬದಲು ಪನರಿಜ್ಜಿ ఆయన ಪಪ್ಪಮ್ಮನ ಬತ್ತಕೇಳಿ ಪನರಿಜ್ಜಿ ಊರ್ದ ಮಾತ್ರ ಪುದಾರ್ಕೊಂಡು ಅಂದ ದಾನೆ ಸಸ್ಪೆನ್ಸ್ ದೀತ ಸಸ್ಪೆನ್ಸ್ ಪನಾಯರು ಪನಾಯನ್ ಅದೇ ಪಂಡೆಲ್ಲ ನಾಟಕ ಬರ ಪನ್ರ ಪನ್ಪೇರು ಪಂತೇರು ಕೆಲ ದಿಕ್ಕಡು ಅಂದ ದಾದಂದು ಪುದಾರ್ ದಾದ ಅವ್ರು ಪಾತ್ರೆ ಬರ್ಪಣಂತೂ ಓಡ್ಚಿ ಬರಂದು ಬಾತ್ ಸುಲಭ ಬಾಯ್ಡು ಅಂಚ ನಾಟಕಡು ಬರ ಪಂತೇರು ಒಂದು ಏತು ಜೋಕುಲು ನೀವು ಎಂಕಲನ ಮೂಜಾನು ಒಂಜಿ ಪೊಣ್ಣು ಮೂಜಾಣು ಒಂಜಿ ಪೊಣ್ಣು ಒಂಜಿ ಪೊಣ್ಣು ಮೂಜಾಣು ಒಂಜಿ ಪೊಣ್ಣು ಮೂಜಾನು ಒಂಜಿ ಪೊಣ್ಣು ಈರು ಯಾನು ರಡ್ಡು ಜನ ಮೆಗ್ಗೆನಕ್ಲು ಒಂಜಿ ತಂಗಡಿ 4 ಜನ ಟೋಟಲ್ 4 ಜನ ಶಾಲೆಗೆ ಪೂರ ಶಾಲೆ ಪೋತೆ ಅವಲೆ ಅವಲೆ ರಾಮಕುಂಜಡಿ ಹ್ಞೂ ಎಲಿಮೆಂಟ್ರಿ ಶಾಲೆಗೆ ರಾಮಕುಂಜಡಿ పోతు ನಾನು ಹೋಲು ರಾಮಕುಂಜಡಿ ಹಾಂ ఎలిమెంటరీకి రామకుంజ అవుతున్నా ఏళ్ళే ముట్ట ఐదుకు హై స్కూల్కి రామకుంజ ప్రైవేట్ ಶಾಲೆಗೆ పోయినా ప్లైవుడ్ అత్త మరి ప్రైవేట్ ಶಾಲೆ ఉండత్తా రామకుంజేశ్వర ಪ್ರೈವೇಟ್ ಶಾಲೆಗೆ ప్రైవేట్ ಶಾಲೆ పోతున్నా ఈ జనత ಕೇಂಜಿಂಗ್ ఇంచిన కేంచి ಐದಕ್ಕ ఐదుకు ಐದು ಅಲ್ಪನ ಅದು పోదు పోదు ಪ್ರೈವೇಟ್ ಶಾಲೆಗೆ పోదు ప్రైవేట్ ಶಾಲೆ ಓದೇರ పోతున్నా ಅಂದಂದು పోదు ಬೊಕ್ಕ ಬೇಟೆ పోదు కలుతున్నా ಅತ್ತಿ ನೆಕ್ಸ್ಟ್ నెక్స్ట్ మండే ಒಂದು 8ನೇ ಕ್ಲಾಸ್ ಮುಟ್ಟ ಬಾಯ್ పోయినా పీయూసీ ముట్ట పోయా అంటే ఫైల్ అయినా బతున్నా సీదా కూలి ಬೇಲೆಗೆ పోయినా ಬರ್ಚಿಂದ ಬರ್ಚಿಂದ ఓలా ಬರ್చింది ಜೀವನನೇ ಬರ್ಚಿಂದ ಅಂತ జీవననే ಬರ್చింది అత్తి ఒక ఇళ్ళలో వనసుకు దాలజ్జాన్ని అంచె మండే చాను ఎంకి పొక్కడికి నమ్మదాయ ప్యాంట్ షర్ట్ వాడుతూ పోపున ఇళ్ళకి ఇస్తున్న కవర్ అందులేరత్తాను అంచె యాన్ల మెల్ల ಶಾಲೆ ఉంటాయినా ಬೇಲೆಗೆ పోయినా ಕಲ್ಪನೆ ಬರ ಹೆಂಚೆ ಇತ್ತಾರೆ ಭಾರಿ ಸರ್ ಇತ್ತು ಈರು ಪನ್ನ ಅಂತೀನಿ ಅಕ್ಕಲ್ಲಿ ಶಾಲೆದಾಗ ಪನ್ನ ಅಂತಾರೆ ಯಾನೇ ಪನ್ನೋಡಪ್ಪ ಯಾನೇ ಪನ್ನೋಡಪ್ಪ ಅಂದ ಮೂಜೆಡು ಸೊನ್ನೆ ದಿಕ್ಕೋಯ್ತು ಆಯ್ತು ಆಜೆ ಪುನಃ ಆಜೆ ಸಬ್ಜೆಕ್ಟ್ ಮೂಜೆಡು ಸೊನ್ನೆನೇ ದಿಕ್ಕೋಯ್ತು ಒಂದ ಮಂಡೆ ಬೋಪು ಜನ ಇರು ದೆತ್ತೋನು ಅಂತೀನಿ ಅಕ್ಕಲ್ಲಿ ಕೊರಂತೀನಿ ಸೊನ್ನೆ అయితే ఆయన కల్పన ధర ఆయన తెత్తున్నా కాబ్జే అంద అవు గ్రేట్ అవుట్ ఆయన ధర్మ తెత్తున్నా కాబ్జే అందు అంచా మేడం ఓకే నా ఫేవరెట్ టీచర్ ಯಾರು టీచర్ ಮಾಸ್ಟ್ರಾ ದಾಮ್ಲೆ ಸರ್ ದಾಯವು ಇರೆಗ ಆರಿಷ್ಟ ಆರು ಪೆಟ್ಟು ಪಾಡ್ದಾರೆ ಪೊರ್ಲು ಇರೆಗ ಹಾಕೊಂತೀರು ಅಮ್ದ ಪಿದಾಯ ಪಾಡ್ದಾರೆ ಒಂದಿನ ಓ ನೆನಪದ ಒಂಜಿ ಸರಿ ತಿಂತನ ಪೆಟ್ಟು ತಿಂತನ ಸರಿ ತಿನ್ಪುನ ಪೆಟ್ಟು ಬಂಡ ಗಣಿತದ ಗಣಿತದ ಬೇಡ ಗಣಿತದ ಇರೆ ಗಣಿತ ಅದು ಗೊತ್ತಾಗ್ಬಿಟ್ಟು ಮ್ಯಾಥ್ಸ್ ಓ ಒಳ್ಳೆ A+B ಎಲ್ಲ ಗೊತ್ತಿದ್ದು B+C ಎಲ್ಲ ಗೊತ್ತಿದ್ದು ನಂಗೆ ಓ ಬಂಡಲ್ಲ ನಮಕು ಮಂಡೆ ಹೋಗಿ ಅಂಚ ಬೆಂಚೆಡ್ಲ ಉಂತಾದರು ಇತ್ತೆಲ್ಲ ರಪ್ಪ ಲೆಕ್ಕ ತಿಕ್ಕು ಜೋಗುಲ ಇತ್ತೆ ಇಂಜಿನಿಗೆ ಮಾರ ಲೆಕ್ಕ ಅಂಚದಿತ್ತೆ ಪೇಮೆಂಟ್ ಬಿನಿ ಕೊರೋನಾ ಗಮನಿ ತಪ್ಪೊಂಡೇರಿ ಆ ಪೇಮೆಂಟ್ ಲೆಕ್ಕ ದಿಕ್ಕು ಹೌದು ತಿಕ್ಕೊಂಡು ಅಪ್ಪ ದಿಕ್ಕಿದ್ದೆ ಬಂಡ ಅಪ್ಪಗ ತಿಂದನೆ ಪೆಟ್ಟು ಇತ್ತೆಂಗ್ಲೆ ನೆನಪ ಒಂದುಂಟು ಅಪ್ಪ ಕಲ್ತುಂಡ ನಮ್ಮಲ್ಲ ತಾನಂಜಿ ಜಾಬ್ ಬಿಡ್ಬುರ ಅದು ಜಾಬ್ ಬಿಡಿತ್ತೆ ಒರಿವರೇನ ಒಂದು ಅವ ಪನ್ನ ವಿಷಯ ಪನ್ನ ಪೋತಲಿತ್ತಿನಂದು ಕಾಲೇಜ್ ನಡ ಜಾಬ್ ಜಾಸ್ತಿ ಬೇನ್ ಪೂಜಾರ ಇತ್ತೆ ರಾಮಗುಂಜನ ಪೇಮೆಂಟ್ ಏರುಣ್ಣ ಇಜ್ಜಪ್ಪ ಪನ್ ಪೇರು ಏದೇ ಚನ್ನೋರಿತ್ತೆ ಏಡಲ್ಲ ಪನ್ ಪೂಜಿ ಅಂಚೆನಿಗೇನು ಅವರ ದಾಹೇ ಮಾರ ನಿಕ್ಲಿಗೆ ಅತಿ ಏದೇ ಚನ್ನೋರು ಅವರ ಪನ್ನೆರ ಬಿಜ್ಜಿ ಡೇಟ್ ಬರ್ಪು ಜನಕ್ಲೆ ಗೊತ್ತಾಗ ಅವು ಅಣ್ಣ ನಿಕ್ಲಿ ಪಾಡುವರ ಎಂಗ್ಲೆ ಗೊತ್ತುಂಡು ಇಚ್ಚು ಕಟ್ ಮಾಡ್ಬೇಕು ಬೊರ್ಚೊಚ್ಚಿ ಕಟ್ಟು ಬೊರ್ಚೊಚ್ಚಿ ಪನ್ ಫಂಕ್ಷನ್ ಬೊರ್ಚಿ ಅತ್ತು ಈ ರಾಣಿಮಿನಿ ಎಲ್ಲೇ ಬೇಲೆ ತಿಕ್ಕುದನ್ನ ಪೋತುವೆ ಅಂತ ಪಂಡದ ಇರ್ತೆ ಕಲ್ತಿದ್ದು ಪೋತುವೆ ಇರ್ನಾಂಡ ಈತೆ ದಿನಕ್ಕೆ ಬೆನ್ ಪೂಜಾರ ತಿಂಗಳದೇನು ತಿಂಗಳದೇನು ಜಿ ಜಿ ದಿನಕ್ಕೆ ಬೆನ್ ಪೂಜಾರ ಎಂತದಾಲೆಚ್ಚಿ ಅದೇ ಎಂತದಾಲೆಚ್ಚಿ ಎಂಚ ಐದುಲ ಜಾಸ್ತಿ ಅನ್ ಹೆಚ್ಚಿನ ಮಾರ ಅದು ಪನ್ಲೆ ತೊಂದರೆ ಜನ ಹೆಜ್ಜೆ ಇಲ್ಲ ಐನೂರ ಪನ್ನರ ಹೆಜ್ಜಿ ಅದೇ ಈ ಜಾಕ್ಲ ಕೊರ್ನೆನವ್ರ ದೆತ್ತಂಡ್ರಿ ಪ್ರೀತಿಡು ಮುಲ್ಪಲ್ ಕೊರ್ಪೆ ಅಂತಾರೆ ಏತು ಕೊರ್ಪೆ ಅಂತ ಬುಕ್ಕ ತೂಪುನ ಕೊರ್ನೇನು ದೆತ್ತು ನಾವು ಅಣ್ಣ ಅಂದು ಮತ್ತೆ ಭಕ್ತಿಡು ಅಂಚ ಅಂಚ ಒಂದು ಇಲ್ಲಲ್ಲಿ ಅಕ್ಕಲ್ಪುರ ದಾದ ಮಂತೊಂದಲ್ಲಿ ಅಕ್ಕಲ್ಪುರ ಬೇತೆ ಬೇತೆ ಕುಲ್ದೇರ ಅಥವಾ ಒಟ್ಟುಗುಲ್ಲಾರ ನಿಕ್ಲಿ ಒಟ್ಟಿಗೆಲ್ಲ ಯಾನೆ ಮಲ್ಲೆ ಆತ ಈರು ಮಲ್ಲನ ಯಾನೆ ಮಲ್ಲೆ ಎನ್ನ ಮೆಗ್ಗೆ ನಕಲು ರಡಿ ಜನ ಬಕ್ಕೊಂಜಿ ತಂಗಡಿ ಪೂರ ನಮ್ಮ ತಾರೆತ್ತ ಮಿತ್ತುಂಡು ದಾದ ಅಂತಲ್ಲ ಜವಾಬ್ದಾರಿ ಪೂರ ಜವಾಬ್ದಾರಿ ಇರೇ ಮದ್ಮೆ ಅಂಡ ಹಾಂ ಮದಿಮೆ ಅಂಡ ಇಜ್ಜಿ ಅವ ಕೊಂಚ ಪೊನ್ನು ಅವನಿ ತತ್ತನಿಗೆ ಆತ ಒಂಜಿ ನನ್ನ ಪುತ್ತೂರ್ದ ಓ ಪುತ್ತೂರ್ದ ಒಂಜಿ ಪೊದ್ದು ತತ್ತನು ಬಂಡರು ಅವನಿ ಪನೊಂತಿರತಿ ಅವೇರು ಬಣ್ಣ ಅವ ಇರೆಗ ಒಂಜಿ ತೂದು ತತ್ತಂಡು ಇಂಜಿನ ಇನ್ನು ಬರಕ್ಕೆ ಏರು ಪನ್ಪುಣ ಮರಿ ಅನ್ನ ಇರಗೇರು ಬಣ್ಣ ಅತ್ತೆ ಅವಳು ಅವರು ಏಸಿಗೆ ಅಂಚತ್ತೆ
ಇತ್ತೆ ಪೊನ್ನು ತೂದಿತ್ತೇರಾ ತೂದಿತ್ತಾರ ಅವು ಆದಿಪ್ಪು ಅತ್ತಂದಲೇ ಇಪ್ಪು ನಿಕ್ಲು ದಾಯ ಅನ್ನ ಬರೋ ಕೇನೂರು ಚೆನ್ನ ಪೊಕ್ಕಡಿಗೆ ಪೋಪೇನು ಪೊಕ್ಕಡಿಗ್ಲ ಅಂಚತ್ತಿ ಹೆಂಚಿನ ಅಂಚ ಲೈಫ್ ಸ್ಟೋರಿ ಹಿಡಿತಾವು ಪೂರ ಬರ್ಪುಣ್ಣದ ಲೈಫ್ ಸ್ಟೋರಿ ಪೊನ್ನನ ಇಸ ಪೊನ್ನರಿಜ್ಜಿ ಎನ್ನ ಇಸ ಅಲ್ಲ ಕೇಳಿ ಅಂದವೆ ದಾಯ ಮದ್ಮೆ ಆತ ಜರಿ ಎಸ್ ದಾಯ ಮದ್ಮೆ ಮದ್ಮೆ ಓಡಾತಿ ನನ್ನ ಬರ್ಪೂರ್ ಸಾಕಾದ ಉಂಡು ಅವೇ ಪುತ್ತೂರು ದಾಪುಂಡ ಪುತ್ತೂರು ಅತ್ತನ ಇದು ಮೊಲ್ತ ಪೋ ಮರ ಇದು ದಾಯ ಮರವು ಅಂಚತ್ತಿ ದರ್ಬೇಡು ನೀ ಪೋತುಂಡಿ ದರ್ಬೆ ಈರ್ನವು ಎನ್ನೋ ಹೊತ್ತು ದರ್ಬೆದ ಈ ಜನ ಪೊಕ್ಕಡೆ ದರ್ಬೆದ ಎನ್ನ ಮಿತ್ತು ಮಾಡೋದುಂಡು ಅತ್ ದಾಯ ತತ್ತಿನಿ ತತ್ತನ ದಾಯ್ತನ ಗೊತ್ತಿಚ್ಚಿ ಬಿಡಿ ಐನ ದಿವಸ ಹುಡುಕ ತತ್ತದು ನಂದ ಅದು ಐನ ದಿವಸ ಪಾತ್ರ ಮರ ನಿಕ್ಲು ಬೇತದಲ್ಲ ಪಾತ್ರಲೆ ಈ ಜನ ಎನ್ನ ಪೋಪ ಹೆಂಗೆ ಪೊರ್ತಾಂಡಿತ್ತು ಅತ್ತಿಯೇ ಅಂಚ ಅಂಚ ಐದು ಪಕ್ಕ ಪೊನ್ನು ತೂಂಡ ಬೇತೆ ಎಜ್ಜಿ ತೋಡತಿ ಅಂದ ತೂತು ಜಾನು ತೋಡತಿ ಪುತ್ತೂರ್ದೇನು ತೂತಾರ ಓ ಈರು ಬುಕ್ಕಲ ಎಣ್ಣೆ ಒಕ್ಕೊಂದುಲ್ಲಾರತ್ತಂಡ ಅದಕ್ಕೆ ಏನು ಹೊಡ್ಸಿ ವಿಷಯ ಬಿಡ್ಕ ಬೇಜಾರು ದೋಷ ಅತ್ತು ಆ ಬೇಜಾರಾಡು ಅತನ ಖುಷಿ ಆಡು ಓಲ ವಿಷಯ ಬಿಡ್ಕ ಇನ್ನು ಲವ್ವ ಚಾಕ್ ಈ ಜನ ಹೆಂಚಿನ ಅನ್ಲೆ ಬನ್ಲೆ ಎರಡರ ಪನ್ ಪೂಜಾರ್ ಓಡ್ಚಿ ಬಿಡಿ ಎಣ್ಣೆ ವಿಷಯ ಬಿಡಿ ಬೇತೈಸದಲ್ಲ ಪಾತಿರ್ಲ ಇಂಕ ತುಕ ಬೊಕ್ಕ ಬನ್ಲೆ ಇರ್ ಬೊಕ್ಕ ಬುಕ್ಕ ಫೋನ್ ಅನ್ಕ ಬುಕ್ಕ ಅಂದಿಯ ಅಂಚಣ್ಣ ಈ ರವಿರಾಮಕುಂಜ ಗಾಯನತ್ ಬೇಗ ಮದ್ಮೆ ಉಂಡು ಪೊನ್ನು ತೂತನೊಂಡ ತೂದು ದೀತನೊಂಡ ತೂದು ದೀತನೊಂಡ ಒಟ್ರಾಸ್ ಪಾತ್ರ ಚೆನ್ನದಲ್ಲ ಪಣ್ಣುವೇರಿ ಅಂಚತ್ ಪೊನ್ನು ತೂದು ದೀತನೊಂಡ ಅತ್ತ ಇಜಿನ ದಯಪಂಡ ವೀಕ್ಷಕರ ತೂಯಿ ಕೊಡ್ಲೆ ಅಂದೆ ಎಲ್ಲ ರವಿರಾಮಕುಂಜ ಮದ್ಮೆ ಆತ ತೋಡತಿ ಹೋದೆ ಬಿಡಿ ತೋಡತಿ ತೂವಲಿ ಏರಣ್ಣಲ ಅತ್ತ ಏರಣ್ಣ ಐತೆ ಅವು ಯಾನು ತೂಪೆ ಐ ದಾಯ ಈರ್ ಟೆನ್ಷನ್ ಮಲ್ಪೋಡ್ ಚೆನ್ನ ಅತ್ತ ಏರಣ್ಣ ತೂದು ಎಂಕ್ಲಿಗೆ ರವಿರಾಮಕುಂಜ ಮದ್ಮೆ ಅದ ಯಾನ ಆಪೆ ಪಂಡ ದೀತರ ಪೊದ್ದು ಬತ್ತಂಡ ಇದು ಎಂಕಿ ಏರಣ್ಣ ಪನ್ಪೇರು ಫೋನ್ ಮಲ್ತದೆ ಆ ರವಿರಾಮಕುಂಜಗ್ ಮದಿಮೆ ಆತ ಚಿಕ್ಕತ ಇಂಚೆ ಪೊಣ್ಣು ಉಂಡು ಒಂಜಿ ಮುಲ್ ದರ್ಬೇಡು ಇಂಚೊಂಜಿ ಮಲ್ಪುಗ ಪಂಡ ಯಾನ್ ಪಾತೇರೋಲಿ ಆತ ಅವ್ರ ಬೋಡ್ಚಿ ಇತ್ತ ಬೋಡ್ಚಿ ಇರು ಮಣಿಪದ ಕುಲ್ಲೆ ಇರು ಎನ್ನ ಹೆಚ್ಚಾಕೆ ಎಲ್ಲ ಎಪ್ಪಿ ಯಾನು ಪೋ ಸತ್ತ ಬೇರು ಯಾನ್ ಶೀತಲ್ ಹಾಕೋದು ಅದೇ ನಾವು ಕೇನಿ ಪೂರ ಪ್ರತಿಯೊಂದು ವಿಷಯ ಗೊತ್ತಿತ್ತು ಜನಕ್ಕಲೇ ಗೊತ್ತು ಬೋಡ ದಾಯ್ ಜನಕ್ಕಲೆ ದಾಯ್ ಗೊತ್ತಾದಾಯ್ತಾರ ಬುದ್ಧಾಲ ಜೊತೆ ಬಟ್ ಎನ್ನ ಹೆಸದಾಲತ್ತಿನ ಪನ್ಪೆ ಅನ್ಬೋಡ್ದಂಡ ಕೇಳಲೆ ಪನ್ಪೆ నేను మధ్యమే లేపారు ಲೆಪ್ಪ నేను తూదీతిల కొండిరు ತೂಕ ಮುಕ್ಕ ತೂಕ ಇರು ಎನ್ನ ಹೆಸದಲ್ಲ ಕೇಳಲೆ ಕೇನ್ ಪರ್ನ ಕೇಳಲೆ ಸರಿ ಐನ್ ಬುಡ್ಕ ಬಿಡ್ಕೊ ಪುತ್ತೂರ್ದೇನು ಹೋಯ್ನು ದಾಯ್ ಮಾರ್ರೆ ಐತೆ ಏರಣ್ಣ ಇಂಚ ಪೊದ್ದು ನಾನು ಪನೋಲಿ ಐತೆ ಏರಣ್ಣಲ್ಲಿ ಐತೆ ಆಫರ್ ಇತ್ತು ಅತಿ ಈರೆಗೆ ದಾಯ್ ಮಾರ ಈತ ಇಂಟ್ರೆಸ್ಟ್ ಅಂಚತ್ತಿ ಐತೆ ಪುತ್ತೂರ್ದ ತತ್ತನ ಪಂಡದಕ್ಕೆ ದಾಯಿ ತತ್ತೆ ನಿಂದಕ್ಕೆ ಏನಾಯ್ತು ಈತ ಈರೆಗೆ ಮದ್ಮೆ ಆತಂಡ ಎಂಕ ಎನ್ನ ಬಿಡ್ಲಿ ಬುಕ್ಕ ಬುಕ್ಕ ಈರೆ ಊರ್ದಾಗ್ಲ ಸುದ್ದಿ ಇರಿದೆ ಅದಕ್ಕೆ ಅವ್ರ ಸಂಘ ಅಂಚದು ಎನ್ನ ತುಲೆ ಯಾನು ನಿಕ್ಕೆಲ್ಲ ಕ್ವಶನ್ ಕೇನು ನಿಕ್ಲು ಎಂಡ ವಾಪಸ್ ಕೇನಾರ ಇಜ್ಜಿ ಓ ಅಣ್ಣ ಎಂಕ್ಲು ಮದ್ಮೆ ಅಂತೆಪ್ಪ ಈರೆದಲ್ಲ ಆದ ವಾರುಂಡು ಅಲ್ಲ ಇಜ್ಜಾತ ಖುಷಿ ಒಂಜಿ ಸಂಸಾರ ಈತ ಈರೆ ಮದ್ಮೆ ಆತ್ರ ಇಜ್ಜಾತ ಎಂಕ ಇರ್ ಮದ್ಮೆ ಆತ ಅವೇ ದರ್ಬೇಡ ನೇಲ್ ಮಾತ್ರ ದರ್ಬೇಡ್ ನೇಲ್ ನಿಂಚಿನಿ ಏ ಬೊಕ್ಕಡಿಗ್ಲ ದರ್ಬೇಡ್ ಈರೆ ಬೋರ್ಚಿ ಮನಿ ಬಂದ ಕುಳ್ಳಿ ಅವು ಸುದ್ದಿ ಬೋರ್ಚಿ ಬೇತಾತ ನಿತ್ರ ಬಾತೇನೆ ಅಂಚ ಅತ್ತ ಎಂಗ್ಲೆ ಒಂಜಿ ಕ್ಯೂರಿಯಾಸಿಟಿ ದಾಯ ಪಂಡ ಎಂಗ್ಲ ರವಿ ಎಣ್ಣೆ ಮದಿಮೆ ಆಯರು ಅವಾನಗತ ರವಿ ಅಣ್ಣಗ ರಡ್ ನಾಲ್ ಜೋಕಲಾಂಡ್ ಯಾವ ಓ ದೇವಾ ಅವ್ರು ಒಂತಲೇ ಮಾರೆ ರವಿ ಅಣ್ಣ ಒಂಜಿ ಮದ್ಮೆಗೆ ಇಂಕೊಂಜಿ ಆರ್ಕೆಸ್ಟ್ರಾ ಅಂಡ್ ಇರೊಂಜಿ ಬುಕ್ ಮಾಲ್ದಾರು ಅಂದೆ ಉಬಾರ್ದೊಂಜಿ ಕೊರ್ತಾರೆ ಕೊಡ್ತಾರೆ ಅಂಚ ಅಂಜಿನ ಪುರ ಒಂಜಿ ಖುಷಿ ಆಪುಂಡು ತುಕ ಬನ್ನ ಸಮಯ ಬನ್ನ ಬನ್ಕ ಅಂದ ಬೇತದಾಲೆತ್ತಿನ ಕೇಳಿ ಆರ್ಕೆಸ್ಟ್ರಾ ಬಿಡ್ದ ಆರ್ಕೆಸ್ಟ್ರಾ ಬಿಡ್ದಾತ್ತು ಅಂಚತ್ತು ವಿಷಯ ಬೇಲೆತ್ತಿನ ಕೇಳಿ ಇರ್ನ ಬಾಲ್ಯ ಬಾಲ್ಯ ಎಂಚೈತಂಡು ಬಾಲ್ಯ ಎಂಚೈತನ್ ಮಂಡ ಎಲ್ಲಿ ಒಪ್ಪನಾಗ ಎಂಚೈತಂಡು ಒಂದ್ರೆ ಖುಷಿ ಇಟ್ಟಿತ್ತು ಅಂಚೂರು ಬಂಗೊಡಿತ್ತ ಅಂದಾತಿ ಅಂಚ ಮಸ್ತ್ ಬಂಗೊಡಿತ್ತ ಮಸ್ತ್ ಬಂಗ ಹೊಡೆ ಉಂಟ ಉಪ್ಪುಂಜಿ ಮಲ್ತದ್ರೆ ಉಂಡೊಂದೇನೋ ಉಂಡು ಅವು ಎಡ್ಡೆ ಆಯ್ತು ಬಾರಿ ಎಡ್ಡೆ ನಮ್ಗೆ ಇತ್ತದಾಗಲೇ ಎಡ್ಡೆ ಆಗ್ತದ ಅಪ್ಪಾಗ ಅವೇ ಚಾಯ ಉಪ್ಪು ಮುಂಚೆ ಇಂಚ ಉಣ್ಪುನಪ್ಪ ಆಕ್ಚುಲಿ ಇತ್ತೆ ಉಪ್ಪು ಮುಂಚೆ ಉಂಡಿತ್ತೆ ಇತ್ತೆ ಮಲ್ಲ ಉಪ್ಪು ಮುಂಚೆ ಮಲ್ಪ ಎಂಕ್ಲೆ ಇಂಟ್ರೆಸ್ಟ್ ಬರ್ಪು ಉಪ್ಪುಂಜಿ ಮಲ್ತು ಉಂಡು ಎಡ್ಡೆಗೆ ಎಡ್ಡೆಗೆ ಅಪ್ಪಾಗ ಉಪ್ಪು ಮುಂಚೆ ಮಲ್ತು ಉಂಡುನಾಗ ಎಬೆ ನಂಗೆ ಉಪ್ಪು ಮುಂಚೆ ಇತ್ತೆ ಕೊಲೆ ಎತೆ ಮಲ್ಲ ಹಾಲಿಡೇ ಓಪನ್ ಏರ್ ಅವು ಮಲ್ಲ ಮಲ್ಲ ಮದ್ಮೇಲೆ ಆಪಣತೆ ಅಂದೆ ಗಂಜಿ ಉಪ್ಪು ಉಚ್ಚಿ ಉಪ್ಪುಂಡು ಗೊತ್ತ ಅಂದು ಉಪ್ಪುಂಜಿ ಅಂದ ಒಂದು ಅವು ಇಟ್ಟು ಅಡೆ ಮುಟ್ಟೆ ಅಂದ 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 ಈ ಕಾಲಚಕ್ರವನ್ನ ಅಂಚೆನೆ ರವಿಯಣ್ಣ ಅಂದ ಅಂದ ನನ್ನ ಇಂಚೆನೆ ಬತ್ತದ ಪೂರ ದುಂಬುದ ಲೆಕ್ಕ ಆಪ ನಮಗ ಆಪ ನಾನು ಕುಡುತ ಚಟ್ನಿ ಕುಡುತ ಚಟ್ನಿ ఒక మద్మేగ పూర నమకు మస్తు ఖర్చు జీర్ణ మద్మేనగ కుడిత చట్నీ ఉప్పు ముంచి ఎట్టిద బడిత చట్నీ గంజి ಈರಿಗೆ ಎನ್ನು ಮದ್ಮದ ದಾಯ ಮಾರ ಈರಿಗೆ ಟೆನ್ಷನ್ ಪ್ಲೇಟ್ಗೆ ಕಮ್ಮಿ ಆಪುನಿ ಪ್ಲೇಟ್ ಕಮ್ಮಿ ನಾವು ಜಾಸ್ತಿ ಆಡು ಕಮ್ಮಿ ಆಡು ಅನ್ನ ಇಸೆ ಬಿಡ್ಲಿ ಬೇತದಲ್ಲ ಮಾತು ಇದೆಲ್ಲ ಪಾತ್ರ ಮದಿಮಿಗೆ ಇವರು ಮದ್ಮೆ ಅವಡೊಂದು ಬಾರಿ ಖುಷಿ ಅವತ್ತು ಕಾನಾಗ ಏನು ಪನ್ಪೆ ತನ್ನ ಪನ್ಪೆ ಮೆಹಂದಿ ಹೊಲಿ ಮೆಹಂದಿ ಹೌದಾ ಇರಿಗೆ ಆರ್ಕೆಸ್ಟ್ರಾ ಕೊಡುದ ಕೊರ್ಕದ ದೇವರ ತಾಡು ಕೊರ್ಕ ಅವ
ಎಸ್ ಇಲ್ಲ ಪೂರ ಅವಲೆ ಇಟ್ಟದು ಫಸ್ಟ್ ದಾದ ಬೇಲೆ ಮಿನಿಮಲ್ ತೊಂತಾರ ಶಾಲೆ ಎಲಿಮೆಂಟ್ರಿ ಶಾಲೆ ಬಂದಿತ್ತು ಫಸ್ಟ್ ಅಪ್ಪ ನಡತ ನಂಜಿ ದಾದನ ಘಟನೆಲು ಉಂಡೆ ಸ್ವಲ್ಪ ಎಲಿಮೆಂಟ್ರಿ ಶಾಲೆ ಎಲಿಮೆಂಟ್ಸ್ ಎಲಿಮೆಂಟ್ರಿ ಶಾಲೆ ఇప్పుడు ಭಯಂಕರ ಸುಮಾರು ಕಸರತ್ತಿತ್ತು ಅಂದ ಸುರುಕಿ ಅಪ್ಪಗನಿ ಭಯಂಕರ ಕಸರತ್ತು ನಂಚ ಉಪದ್ರ ಈಚೆ ಇಂಚಿನ ಅತ್ತಿ ಅಪ್ಪಗನಿ ಇರೋಂಜಿ ಅಪ್ಪಗ ಭಯಂಕರ ಉಪದ್ರ ಎತ್ತಿನ ಎಂಕ್ಲ ಜೋಕ್ಲ ಬಟ್ ಯಾನ ಬಜ್ಜಿ ಪಾಪಲ್ಲ ಎತ್ತಿನ వెన్నర ಚೂರು ಮಲ್ಲಕ್ಲು ಇತ್ತೇರು ಅರೆ ಕೇಟಿ ಮೋಹನ್ ಎಂದು ಇತ್ತೇವ್ರಿ ಎಂಕ್ಲ ರಾಮಕುಂಜ ಶಾಲೆ ಬರ್ತದ್ದು ಕಂಚೂರು ಗಟ್ಟಿ ಕಲ್ಲಡ್ದ ಕೇಟಿ ಅತ್ತು ಎಂಕ್ಲ ಊರ್ದ ಮೋಹನ್ ಎಂದು ಬುದಾರು అని ಕೇಟಿ ಮೋಹನ್ ಎಂದು ಲೆಪ್ಪುನು ಎಡ್ಡೆ ಬುದಾರು ಆಯಿಂಚೂರು ಗಟ್ಟಿ ಎಂಕ್ಲ ಕ್ಲಾಸ್ ಗಟ್ಟಿ ಬಂಡ ಜುಬೋಡ್ಲ ಗಟ್ಟಿ ಮಾಂತಡ್ಲ ಗಟ್ಟಿ ಅಂಚ ಕೈತಾಲ್ ಪೊಂಜಿ ಮುಸ್ಲಿಮ್ಸ್ ನಕ್ಲಂಜಿ ಪೆಲಕಾಯ್ದ ಮಾರೈತಿನ ಮಲ್ಲ ಮಧ್ಯಾಹ್ನ ಇಲ್ಲಡೆ ಮನಸ್ಸು ಬಾರೆಜ್ಜಿ ಬಿ ಪುಗ್ಗೆಲ್ದ ಮಿತ್ತು ಒರೆರು ಕುಲ್ಲದು ಮಿತ್ತು ಪೆಲಕಾಯಿ ಕಂಡ್ಯಾರ ಹೋಗ್ನ ಅಂಚ ಒಂದಿನ ಪೆಲಕಾಯಿ ಕಂಡೊಂದು ಇಪ್ಪು ಅಂಚದ ಆ ಜನ ಬರ್ತದೆ ದನಿ ಅತ್ತನ ಅನ್ನನ ಮಿತ್ತು ಉಂಟದ ಏನು ಇಲ್ಲಿ ಅತ್ತ ಏನೋ ಕುಡೀಕೆ ನಾನು ಬರ್ತದನ್ನ ಏನು ಅಗುರಲ್ಲ ಮುಕ್ಳು ಬುಳ್ಕ ಬೂರ ಬುಡ್ನು ಎನ್ನ ಬೆಲ್ತಿನ ಮಾರ ಯಾನ್ ಮಿತ್ತೆ ಬಾಕಿ ಯಾನ್ ಬುಡ್ಬುಡ್ ಜಾರ್ದ ಡಮ್ಮಲ ಬೂರ್ತುನ್ನಿ ಬೂರ್ತು ಒಂಜಿ ಬೆಲ್ಚನಿಗೆ ಪೆಟ್ಟು ಒಂಜಿ ಊರ್ತು ಜವಂಜಿ ಇತ್ತಲ್ಲ ನೆನಪುಂಡು ಎಂಕಿ ಎಂಕ್ಲ ರಾಮಕುಂಜ ಶಾಲೆ ಖಾಲಿ ಒಂದು ಪೆಲಕಾಯಿ ಕತೆ ಒಂಜಿಲ್ಲ ಹತ್ರ ಒಂಜಿ ಇರ್ನ ಮದ್ವೆ ಒಂಜಿ ಪೆಲಕಾಯ್ದ ಗಜ ಬಿದಿಕ್ಕ ಗುಜ್ಜದ ಗಜ ಇದು ಬೇತ್ ಆ ಗುಜ್ಜೆ ಇಷ್ಟ ತೀರಿಗೆ ಗುಜ್ಜೆ ಇಷ್ಟ ಬುಕ್ಕ ತೂಕಣ್ಣ ಇರ್ದಾಯ ಅಡಿಗೆ ಬರ್ಪಾರೆ ಬಟ್ ಅವಕ್ಕೆ ಪನಂದೆ ಅನ್ಬಿಡೆ ತೂಕ ಅಪ್ಪು ಲಾಸ್ಟ್ ಗಂಡ್ಲಿ ಇರ್ ಪನ್ನೋಡಿ ಅವು ಪನ್ಕ ತೂಕ ಸಮಯ ಬಂದಾಗ ಅಂಚ ಐದು ಪಕ್ಕ ಇರ ಅಂಚಿನ ಪುರ ಒಂದು ಕಲೆ ಇರಿಗೆ ಎಲ್ಲಿ ಇರ್ದಿಂಚಿ ಇಲ್ಲದ ಕಲಿಯರ ಕಲಾವಿದರು ಇಲ್ಲೇರ ಬೊಕ್ಕ ಇರಿಗೆ ಎಂಚ ಕಲೆ ಬರ್ತೀನಿ ಕಲೆ ಎಂಚ ಬರ್ತಾನೆ ಎಂಚ ಅನ್ಪನಪ್ಪ ಎಲಿಮೆಂಟ್ರಿ ಪೋನಾಗ ಸ್ಟೇಜ್ ಪ್ರೋಗ್ರಾಮ್ ಪೋಲ್ತಾ ಇಂತೇರು ಮಾಸ್ಟರ್ ನಕಲ್ ದಾಯ್ತನ ಪಂಡ ಇಂತಾರೆ ಎಂಕಲ್ ದಾಯ್ತನ ಮಲ್ತಾ ಇಂತ ಆತಿ ಅವೇ ಫಸ್ಟ್ ಬಣ್ಣ ಪಾಡ್ನ ನೀವು ಅವು ಎಲ್ಲಿ ಪ್ರೋಗ್ರಾಮ ಅಂತ ಡ್ಯಾನ್ಸ್ ಐಕ್ಕಿದ ಪೂರ ಪಾಡೋ ಇಂತಾರೆ ಮಾಸ್ಟರ್ ನಕಲ್ ಐಕ್ಯ ಪಂಡ್ಪೇರು ಐಕ್ಯ ಬೋದು ಪಾಡು ಮಲ್ಪನ ಡ್ಯಾನ್ಸ್ ಎಲ್ಲ ಮಲ್ತ ಡ್ಯಾನ್ಸರ್ ಅತ್ತಿ ಅಂಚತ್ತಿ ಡ್ಯಾನ್ಸ್ ಕೆಲ ಕೋಲಾಟ ಒಬ್ಬರು ಐಪುಂಡತೆ ಜೋಕ್ನ ಲೆಕ್ಕ ಕೋರ್ದಾಟ ಐತನ ಕೋರ್ದಾಟ ಆತು ಕೋಲಾಟ ಈ ಜನ ಉಲ್ಟನೇ ಎಲಿಮೆಂಟ್ಸ್ ಕೋರ್ದಾಟ ಮಿನಿ ಕಲ್ಪ ಅಂತ ಕೋರ್ದಾಟ ಆತು ಕೋಲಾಟ ಐಕೆ ಎಂಕ್ಲೆ ಅವರ ಸೇರ್ಸಂದ್ರೆ ಐಕೆ ಮಲ್ತ ಒಂದಿತ್ತು ಐಡ್ತಕ್ಕ ಹೈಸ್ಕೂಲ್ ಪೋಡು ಹೈಸ್ಕೂಲ್ ಹೋದಾಗ ಇಲ್ಲಿ ನಾಟಕ ಪುರ ಮಲ್ಪರೆ ತಿಕ್ಕಿದ್ದು ಪರದ ನಾಟಕ ಐಟ್ ಹುಷಾರಿತ್ತಾರ ಅಪ್ಪಗನಿ ಇಲ್ಲಿ ಅಪ್ಪನೇ ಹುಷಾರಿತ್ತು ಊರು ಕ್ಲಾಸ್ ಕಾಂಪಿಟೇಷನ್ ಆಗುತ್ತಿತ್ತು ಹೈಸ್ಕೂಲ್ಗೆ ಬೇತೆ ಕಾಲೇಜಿಗೆ ಬೇತೆ ಹೈಸ್ಕೂಲ್ ಎಂಕ್ಲೆ ಯಾಪಲೆ ಎಂಕ್ಲನೆ ಫಸ್ಟ್ ಬೇತೆ ಎಂಕ್ಲೆ ಪ್ರೈಸ್ ಇಜ್ಜಿ ಎಂಕ್ಲೆಗೆ ಫಸ್ಟ್ ನಿನಗೆ ಇರೋ ಒಬ್ಬರು ರೋಲ್ ಮಂತಂತ ಕಾಮಿಡಿ ಅಪ್ಪಗನಿ ಕಾಮಿಡಿ ರೋಲ್ ಮಂತ ಕಾಮಿಡಿ ಎಂಕ್ಲ ಮೈಂಡೆಡ್ ಇಂಚಿನ ಐಡ್ ಉಂಡ ಆ ರೀತಿ ಕಾಮಿಡಿ ಮಲ್ತಂದು ಅವು ಜನಕ್ಕೆ ಇಷ್ಟ ಹೊಂದಿತ್ತು ಎಲ್ಲ ಆಯ್ಮಿ ಪಂಡದು ಹೊರದತ್ತು ಇಂಚನೆ ಮಲ್ಪಡ ಇಂಚನೆ ಸ್ಟೇಜ್ ಹೋದ್ರೆ ಇಂಚನೆ ಬತ್ತ ಏನು ಮಲ್ತಾರೆ ಅವು ಜನಕ್ಕೆ ಭಯಂಕರ ಖುಷಿ ಆಗ ಮಾಸ್ಟರ್ಗೆ ಭಯಂಕರ ಖುಷಿ ಆಯ್ತು ಅಂಚ ಫಿಕ್ಸ್ ಎಂಕ್ ರೋಲ್ ಬರೋ ಫಿಕ್ಸ್ ಆಗಿತ್ತು ಸ್ಕೂಲ್ ಡೇ ಕಾವಡು ಫಿಕ್ಸ್ ರೋಲ್ ಅಂಚ ಐದು ದಾದ ಅಲ್ತಂಡ ಬುಕ್ಕ ಆಂಡು ನಾನು ಶಾಲೆ ಪೊಂಡು ಅಯ್ಯೋಟ ಆವದು ಇಲ್ಲಲ್ಲಿ ಗಂಜಿ ಗ್ಲಾರಿಜ್ಜ ಅಂದ್ರೆ ಕಾಲ ಇತ್ತು ನಪ್ಪಗ ಎಂಕ್ಲೆಗೆಲ್ಲ ಅಂಡು ದೇವಂಡ ಪೊಕ್ಕಾಡಿಗಳ ನಮ್ಮ ಪೊಕ್ಕಡೆ ಪ್ಯಾಂಟ್ ಶರ್ಟ್ ಬಾರ್ದು ಮಲ್ಲ ಜನ ತಲೆಕ ಬೋಪುನು ಇಲ್ಲಲ್ದಕ್ಲಿ ಬಂಡ ವಿಷಯ ಒಂಚಿನ ಬಂಡ ಏನೊಂದಿನ ರಾತ್ರಿ ಉಣ್ಣಂತ ಜತ್ತಿತ್ತೆ ಕಾಂಡೆ ಲೆಕ್ಕದ ಶಾಲೆ ಹೈಸ್ಕೂಲ್ ಪೊನ್ನ ಕಾಲೇಜ್ ಒನಸು ಮಲ್ಪ ಏನು ಜತ್ತಿತ್ತೆ ರಾತ್ರಿ ನನ್ನ ಕಾಂಡೆ ಲೆಕ್ಕದ ಪೋನಾಗ ಒನಸು ಮಲ್ ತೋಪನ ಅಂತ ಕಾಂಡೆ ಲೆಕ್ಕದ ಪೋನಾಗ ಏನೋ ಅಮ್ಮೇರು ಕೆಲಸ ಪೋನಾಗ ಏನು ಉಂಡದು ಹೋದಾಗ್ತದೆ ಯಾರು ನನ್ನ ಶಾಲೆ ಬಿದ್ದಾಡ್ದು ಬುರ ಮೀದು ಬರ ಶಾಲೆ ಬಿದ್ದಾಡ್ತಾನೆ ಅಡ್ಡು ಉಂಡದು ಹೋಯ್ದ ಉಂಡು ನುಪ್ಪಿಚ್ಚಿ எனக்கேண்டா மேடம் தான் உண்டு போயிருந்தேன் அது கொஞ்சம் மைண்டெடு கொடுக்குது அதுவும் மைண்டெடு நமக்கு டக்க கொள்ளுது அப்பாங்க ಐದಕ್ಕೆ ಎಂಕ್ಲಿಗೆ ಬೊಚ್ಚಿಂದು ಏರಿಗೆ ಬಿಡು ದಾಯ ಪಕ್ಕಡೆ ಬೊಚ್ಚು ಕೆಲಸಕ್ಕೆ ಹೋಯ್ದು ಅಲ್ಲಿ ಪಳಿಸಿದ ಕೂಲಿ ಕೆಲಸಕ್ಕೆ ಕಲ್ಲದ ಕೋರೆಗೆ ಮೇಸರಿ ನಕ್ಲೊಟ್ಟಿಗೂ ಬೊಕ್ಕ ಈ ತೋಟದ ಕೆಲಸ ಅಲ್ಪರಿದ್ದು ಮೇಸರಿ ನಕ್ಲು ಅಕ್ಲೊಟ್ಟಿಗೆ ಗೊಬ್ಬರ ತುಂಬ್ಯಾರ ಮಣ್ಣು ತುಂಬ್ಯಾರ ಮಾತು ಕೆಲಸ ಲಾರಿ ಕಲ್ಲು ಲೋಡುಗು ಇದು ಈ ವಿಚಾರನು ರಾಮಕುಂಜ ಡೇರಳಕ್ಕೆ ಎಂಟ ಪಂಪೇರು ಎನ್ನ ಕೊಕ್ಕಡ ಧರ್ಮಸ್ಥಳ ಬೊಕ್ಕ ಎನ್ನ ಬೀಸು ರೋಡು ಇದು ಮುಟ್ಟ ಲಾರಿಡ್ ಬರೋ ಅಂತ ಕಲ್ಲದ ಅಂದ ಕೇನ್ ನಕಲ ಮಾತ್ರ ಪಂಡ ಬೊಕ್ಕ ಪಣ್ಣ ಪೊಕ್ಕಡೆಲ್ಲ ನಮ್ಮ ಪಣ್ಣೊಂದು ವಾರ ನಿಜ್ಜತೆ ವಿಷಯ ಪಣ್ಣಗ ಪಣ್ಣದು ಓಪನ್ ಹೆಚ್ಚಿನಕ್ಲೆ ಪ್ರಚಾರ ಕೆಲದಕ್ಲೆಗೆ ಇತ್ತೆ ಕೆಲದಕ್ಲೆ ಪಣ್ಣಗ ಅಂದ ಮಾರ ಕೆಲವು ಇಲ್ಲಿ ಪುಣ್ತಿಲ್ಲ ರೋಡ್ ಸೈಡ್ ಪತ್ತು ನಾವು ಎಂಕ್ಲೆ ಕಲ್ಲು ಪಾಡ್ದ ಅಂತ ತೋಚ್ಪಾವ ಎಂಕ್ಲೆ ಫೋನಾಗ ಎಂಕಲ್ನೇ ಪಾಡ್ನ ಅವತ್ತ
ಏತು ವರ್ಷ ಮಲ್ತಾರ ಏನು ಸಾಧಾರಣ ಸುಮಾರು ವರ್ಷ ಮಾಡ್ತೀವಿ 4-5 ವರ್ಷ ಮಲ್ದ ಐನತ್ತು ಜಾಸ್ತಿ ಕಾಲೇಜ್ ಬಿಡ್ದು ಅಂಚ ಸ್ಟ್ರಗಲ್ ಲೈಫ್ ಕಷ್ಟ ಬಂದು ಓಡ ಮುಟ್ಟ ಮಂಡೇರಿಗೆ ತೋಟದ ಬಜ್ಜೆ ವೇಜಿನಾಗ 5 ರೂಪಾಯಿಗೆ ಏನು ಬಜ್ಜೆ ವೇಜಿನ ದಿನಕ್ಕೂ 5 ರೂಪಾಯಿ ದಿನಕ್ಕೂ ಓಡಿಯ ಒಂದು ದಿನಕ್ಕೆ 5 ರೂಪಾಯಿ ಅಪ್ಪಗ ಒಂದು ತಿನ್ನತಿ ಅಪ್ಪಗೆ 10 ರೂಪಾಯಿ ಇತ್ತನ ಒಂದು ಜಾತ್ರೆ ಬೇರ ಒಂದು ತಿನ್ನತಿ ಎಂಕ್ಲೆ 10 ರೂಪಾಯಿ ಇತ್ತನ ಎತ್ತಲೆ ಯಾರು ಜಾತ್ರೆ ಬೇರ ಅವಳ ಮುಗಿದು ಒರಿಪುಂಡು ದುಡ್ಡು ಐಟ್ಲ ಒರಿಪುಂಡು 10 ರೂಪಾಯಿ ಅಂಚೆ ಅಪ್ಪಗ 25 ರೂಪಾಯಿ ದುಡ್ಡು ಬಂದು ಭಯಂಕರ ಭಾರಿ ಮಲ್ಲ ದುಡ್ಡು 5 ರೂಪಾಯಿ ನೋಟು ತೂದಿಪ್ಪ ಅಂದು ಅಪ್ಪಗ 10 ರೂಪಾಯಿ 20 ರೂಪಾಯಿ ಬಂದು ಭಾರಿ ಮಲ್ಲ ಕಾಸು ಇಟ್ಟು 500 ಕಮ್ಮಿ ತೂದೆ 500 ಜೋಕುಳ್ಳೆ 500 ಅಂಗನವಾಡಿದ ಜೋಕುಳ್ಳು ಅಂಚೆ ಇತ್ತೆಲ್ಲ ನಮ್ಮಲ್ಲ 500 ಕಮ್ಮಿ ತೋಜುಂದಿಲ್ಲ ಇಟ್ಟು ಅಟ್ಟಿ ಅಟ್ಟಿ ಪೂಡ ಆಯ್ತಾ 500 ಒಂದು ದೇತೊನ್ನಾಗಲ್ಲ ಒಂಚೂರು ಅಟ್ಟಿ ಇತ್ತಂದ ಗೊತ್ತಾಗೋದು ಮತ್ತು ಹೂವಾಳ ಇಂಚು ದೇತೊನ್ನಾಗ ಪತ್ತನಾಗ ಈರಿ ಮುಕ್ಕಾಲು ದಿಪ್ಪನ ಎಂಕೆ ಅಂದು ಗೊತ್ತಾಂಡೆ ಪನ್ನಿ ಒಂಜಿ ಇತ್ತೆ ಪಂಡಕ್ ದುನಿಯಾ ಆತು ಎಂದು ಆತಂಡೆ ಈ ರೀತಿ ಖಾಲಿ 500 ರೂಪಾಯಿ 19 ಕುಡ್ಲಾಡಿದ ಅದನ್ನ ದೆತ್ತೊಂಡ್ರೆ ಸಾಧ್ಯ ಉಂಡ ದೆತ್ತೊಂಡರೆ ಪನ್ಕ ಇರು ಪಿರ ಬೋರ್ಚ ದೆತ್ತೊಂದು ಖಾಲಿ ಕುಲ್ಲೋಡಾವು ಅಂಚ ಪಂಡ ಇತ್ತೆ ಇರೆಗ ಒಂಜಿ ಕಮ್ಮಿಡೆ ಕಮ್ಮಿ ಒಂಜಿ 5,000 ತಿಕ್ಕ ಜೀನ ಅಂದ ದಾಲ ಮನ್ಪರ 19 ಜೀನ ಕುಡ್ಲಾಗ ನೀರಿನಲ್ಲೇ ಕೂಡ ಮುಲ್ಪ 5,000 ಕೊರುವರಿಂದ ಮುಲ್ಪದ ಎಂಕ 5,000 ಕೊರುವರಿಂದ ಪನ್ನಿ ಅನೊಂಜಿ ಒಂಜಿ 5,000 ಅತ್ತುಕ ಬುಕ್ಕ ಫೋನ್ ಇರ ತೋಜ್ಪಾಪ ಎತ್ತು ಕೊರ್ತೇನೆ ಅಪ್ಪ ಸತ್ತಿರಿಗೆ ನೆಕ್ಸ್ಟ್ ದಿನ ಪನ್ಲೆ ಇತ್ತೆ ಕೊರ್ತೇನೆ ಅತ್ತೆ ಪನ್ಪನ್ ಇತ್ತದ ಓವೆ ಒಂಜಿ ಖರ್ಚಿಗೆ ಐಕನಕ್ಕೆ ಅದು ಖರ್ಚುಂಡು ಅಂಚತ್ತು ಒಂಜಿ ಪೋದು ಹೋಟೆಲ್ ಕೆಲದಕ್ಲ ಅಂಚದು ಕೆಲದಕ್ಲ ಫಿಕ್ಸ್ ರೇಟ್ ಇಪ್ಪು ಈತು ಕೊರ್ನ ಮಾತ್ರ ನಮ್ಮ ಬರ್ಪೆ ಈತು ಕೊರ್ನ ಹಬ್ಬ ಈತ ಹಿಡ್ದು ಜಾಸ್ತಿ ಕೋರು ಕರ್ಮಿ ಕೋರ್ನ ನಮ್ಮ ಬರ್ಪು ಜಂದು ನಮ್ಮ ಅಂಚದ ನಮ್ಮ ಮಾತ್ರ ಅಡ್ಜಸ್ಟ್ ಮಾಡ್ತು ಬೋದು ಇಪ್ಪ ಅಡ್ಜಸ್ಟ್ ಮಾಡ್ತು ಫೋನಾಗಲ ನಮ್ಮ ಮಿತ್ತಿಪ್ಪಿರ ಹೊಡೆದು ಬಂದು ಮಕ್ಕಳು ನಾನು ಅಲ್ಪನ ಕರೆಕ್ಟ್ ಇದೇ ಓಡ ಮುಟ್ಟ ಮಂಡ ಇತ್ತದ ಫೀಲ್ಡ್ ಇದು ಎನ್ನ ಬಗ್ಗೆ ಪನ್ಪುಣದ ಸುಮಾರು ಅಪಪ್ರಚಾರಗಳು ಆಡ ಪಾತ್ರ ಗೊತ್ತು ಆ ದಿನಕ್ಕೆ 25 ಕೇನ್ಪೇಂದು ಆ ಪನ್ನ ಏರ್ಲ 10 ಕೇಂತಿಜೆ ನಡ ಕೇನ್ಪೇನ್ ಇಜ್ಜತೆ ಏರ್ ರೇಟ್ ಪನ್ಪರ ಪೇಮೆಂಟ್ ಎತ್ತು ಕೇನ್ಪೇನ್ ಇಜ್ಜತೆ ಆ ಪಕ್ಕಡೆ ಪನ್ಪನೆ ಪ್ರಚಾರ ಮಲ್ತೊಂದು ಹೋಗ್ತೀವಿ ಆಯ್ತು ತಿಕ್ಕುನ ಚಾನ್ಸ್ ತಿಕ್ಕಂದ್ರೆ ಇನ್ನೊಂದು ಭಯಂಕರ ನಡತೊಂದುಂಡು ವಿಷಯ ಮುಲ್ಪ ನಮ್ಮ ಕುಡ್ಲಾಡಿದ್ದು ಅದೇ ಅವರನ್ನ ಬಗ್ಗೆ ಪತ್ತಾದ ಬಾಡ್ನ ಆನ ಬಗ್ಗೆ ಬೊಚ್ಚಂದ ಕ್ರಿಯೇಟ್ ಮಲ್ತು ಪಾತೇವ್ರು ಆನ ಪೇಮೆಂಟ್ ಬಗ್ಗೆ ಪಾತವ್ರು ಆಯ್ ಬತ್ತ 5,000 2,000 ಮಲ್ತಿತ್ತಲ್ಲ ಪನ್ಪುಣ 15,000 ಏನ್ಪೇಂದು ಐಕಿಂದೇ ಒಂಜಿ ಕೆಲದಕ್ಲು ಉಳ್ಳೇರು ಅವು ಬೇಜಾರಾಪು ಇತ್ತನ ವಿಷಯನ ಪಂಡ ನಂಗೆ ಬೇಜಾರಿಜ್ಜಿ ಇಜ್ಜಾಂದಿನ ಬರೋ ಕ್ರಿಯೇಟ್ ಮಾಡ್ತಾರೆ ಪನ್ಪೇರು ಅವು ಬೇಜಾರಾಪು ಅದೇ ಅವೇ ಅಪಪ್ರಚಾರ ಮನ್ಮನಗ್ಲು ಉಪ್ಪೇರು ಏಪ ಮನುಷ್ಯ ವ್ಯಕ್ತಿ ಪುದರ್ ಮಲ್ತೇನಾ ಆನಿ ಐತ ಪಿರೋಡ್ ಅಪಪ್ರಚಾರ ಪ್ರಾರಂಭ ಆಪು ಪುದರ್ ಜನಕ್ಕಲು ಹತ್ತು ಎಂಕ್ಲು ಪುದರ್ ಮಲ್ಪನ ಹತ್ತದನ್ನ ಜನಕ್ಕಲು ನಂಗೆ ಪುದರ್ ಕೊರ್ಪನತ್ತು ಜನಕ್ಕಲು ಎತ್ತಿನದಾರ ನಂಗೆ ಪುದರ್ ಆಪನು ಎಂಕ್ಲೆನೆ ಪುದರ್ ಮಲ್ತನವ್ರು ಆಪುಂಡ ಇಜ್ಜತ್ತು ಅವು ಅಪಪ್ರಚಾರ ನನ್ನ ಪ್ರಕಾರ ಐತೆ ಅಪಪ್ರಚಾರ ಇತ್ತನೇ ಎಡ್ಡೆ ಅಂತ ಹೋಗಿ ಬಂದ ಈ ರೀತಿ ಇಲ್ಲಾರ್ದು ಪಿದೇ ಬರಂದ ಈ ಇರ್ನಾತಿಗೆ ಬೇಲೆ ಮಲ್ತೊಂದಿದ್ದೆ ನೀರಿನ ಬಗ್ಗೆ ಏರ್ ಪಾತಿರೋ ನಿಜ ಇರ್ 4 ಜನ ಎದುರು ಉಲ್ಲಾರ ಅಂತ ಬಂದಾಗ ಮಾತ್ರ ಐತೆ ಅಪಪ್ರಚಾರ ಬಂದ ಸೊ ಅವು ಅಕ್ಕಲೊಂದು ಅಪಪ್ರಚಾರ ಎಲ್ಲ ನಮಗೆ ಪ್ರಚಾರ ಕೊರ್ಪೇರಂದು ನೋಡಿಗೆ ಅಂಡಲ ಜನಕ್ಲೆ ಅವು ಬೇತೇನೆ ಬುಕ್ಕ ಪೋಪುಂಡ ತಂದು ಓ ಅಂದ ಮಾರೆ ಅಂಚನ ಇಂಚ ಅವು ಅಂಚ ಆಪುಂಡು ಆಯ್ಬೋದು ಪಿರ 10 ಜನ ಎಂಚಿನ ಎನ್ನ ಪ್ರಕಾರ ಯಾನ್ ಪನ್ಪುಂಡು ರವಿಯನ್ನ ಪ್ರತಿಯೊರಿಯನ ಅರಿಟ್ಟಲ್ಲ ಒಂದು ಬರೆದು ಪುಣಿಗೆ ಆಯಗಿಂದೆ ಅದೇ ಅಂಚಾದು ಪುನಗ ನಮ್ಮ ಅಪ್ ಆ್ಯಂಡ್ ಡೌನ್ಸ್ ಉಪ್ಪುಂಡು ಲೈಫ್ಡು ದಾಲ ಮನ್ಪರ ಆಪುಚಿ ಪಾತೆರ್ನಾಗ ಪಾತೆ ಎರಡು ಇರಾಗಿತ್ತು ಅಭಿಮಾನಕ್ಕೆಲ್ಲ ಪ್ರೀತಿಗೆ ನಾ ಖುಷಿ ಅಬ್ಜ ಖುಷಿ ಆಪುಂಡು ಹೋಗ ಕೆಲ ರಾಮಕುಂಜಾರದ ಕುಡ್ಲಾಗೆ ಎಲ್ಲ ಬರ್ತಾರೆ ಕೇಳ್ಪೇರೆ ನಿಕ್ಲ ಊರಲ್ಲಿ ಪೋನ ರಾಮಕುಂಜವನ್ನಾಗ ಪುದರ್ ಎಣ್ಣ ಪನ್ಪೇರಿ ಅವಾಗ ಭಯಂಕರ ಖುಷಿ ಆಪುಂಡು ಖುಷಿತ ವಿಷಯ ಕೇನಾಗ ಮಗ ವರ್ಷ ರಾಮಕುಂಜವನ ಯಾನೆ ಎಣ್ಣಕ್ಕೆ ರಾಮಕುಂಜವಂಡ ಒಲ್ಪ ಮರ ಅದಕ್ಕೇನು ಅಂತಾರೆ ಇತ್ತ ಸದರ ಮಾತಾಡ್ದೇನ ಗೊತ್ತಾದ್ರೆ ರಾಮಕುಂಜವಂಡ ಜನ ಎಂಕೆ ಪಂಡು ಮಾಡೋದು ಸಾಕಾಗಿದ್ದಾನೆ ಉಪ್ಪಿನಂಗಡಿ ಬೋರ್ಡು ಮರ ಉಪ್ಪಿನಂಗಡಿ ರೈಟ್ ಬೋರ್ಡು ಸುಬ್ರಹ್ಮಣ್ಯ ರೋಟುಡ ಬೋರ್ಡು 10 ಕಿಲೋಮೀಟರ್ ಬೋರ್ಡು ಕಡಬಾರ್ದು ಪಿರಾವ್ ಆಪುಂಡು ಉಪ್ಪಿನಂಗಡಿ ದುಂಬ ಆಪುಂಡು ಪಂಡು ಪಂಡು ಸಾಕಾಗಿದ್ದಾನೆ ಇಂತ ಹಂಚದಿತ್ತು ಟಕ್ಕ ಮಾತಾಡ ಕಡಬ ಎದುರು ಪಂಡ ಪುತ್ತೂರು ಪೋಪುಂಡು ಪಂಜ ರೂಟ ಪುತ್ತೂರು ಪೋಪುಂಡು ಆಲಂಕಾರ ಪಿರ ಪುತ್ತೂರು ಬಾರ ಆಪುಂಡು ಅಂಚ ಐದು ಬೊಕ್ಕ ಇತ್ತೆ ಅವಳು ಇಂಚ ಎಲ್ಲಿ ಸ್ಕಿಟ್ ಗಿಟ್ಟು ಪುರ ಮಲ್ತೊಂದು ಅವಳು ಶಾಲೆಡೆ ಬುಕ್ಕ ಅವ್ರ ಸೈಡ್ ಐತೆ ಒಟ್ಟಿಗೆ ಬೇಲೆ ಪುರ ಪೋಂತಿತ್ತು ಒಟ್ಟಿಗೆ ಕೆಲಸ ಪೋಂತಿತ್ತು ಬುಕ್ಕ ಕ್ಲಬ್ ಎಂಕ್ಲ ಇತ್ತ ಎಂಕ್ಲ ಶ್ರೀರಾಮಕುಂಜೇಶ್ವರ ಮಿತ್ರ ಒಂದು ಆಯ್ತು ಫಸ್ಟಿಗೆ ಅವಿಡ್ದಕ್ಕೆ ಹೋಮ್ ಫ್ರೆಂಡ್ಸ್ ಕ್ಲಬ್ ರಾಮಕುಂಜ ಅಂತ ಇತ್ತು ದೊಡ್ಡ ಕ್ಲಬ್ ಎಂಕ್ಲೇ ಇತ್ತು ನಾವು ಎಂಕ್ಲ ಇಟ್ಟು ವರ್ಷಕ್ಕೆ ಒಂಜಿ ನಾಟಕ ಬರ ಮಲ್ತ ಇಂತ ಜಾಸ್ತಿ ಇಂಕ ನಾಟಕದ ಬಗ್ಗೆ ಒಂಜಿ
ಎಂಚಿನ ಪನ್ಪೇರು ಎಂಚಿನ ಪನ್ಪೇರು ಒಲವು ಒಲವು ಬರೋದಂಡ ಕಾರಣ ಕಾಪಿಕಾಟನೆ ಟೀಮ್ ಮಾಸ್ಟರ್ ಟೀಮ್ ಆ ಡ್ರಾಮಾ ತೂ ಅಂತಾರೆ ಇರು ಇಜ್ಜಿ ಬಣ್ಣ ಆರ್ನ ನಾಟಕ ಉಂಡತೆ ಪೇಪರ್ ಬರೋ ಇಂತಲೇ ತೆಲಿಕದ ಬುಲ್ಲಿ ದೇವದಾಸ್ ಕಾಪಿಕಾಡ್ ನವೀನ್ ಡಿ ಪಾಟೀಲ್ ಅಭಿನಯದಲ್ಲಿ ఇంకా ఈ పేపర్ ఇంచ పోస్టర్ ఈ తెల్ల పోస్టర్ పోడుందంట ఇంకా నాటక ఇంచాదిప్పు అది ನಮ್ಮ ఊళ్ళో ತೂತು ಜತ ನಾಟಕದ ಪೋಸ್ಟರ್ ಪೇಪರ್ ಬರ್ನು ಯಾನ್ ತೂತಿಜ್ಜಿ నేను ఫస్ట్ తినతే కాల దాలేపంది పొక్కడ అదిపోయి ప్రచార కొరకు అదిపోయింది అంచ ఎన్నమైనడు అంచెత్తింది కానీ చాలా బంధువులేత ತೂತು ಜತ ಒಲ್ಪಲ್ಲ ಎಂಕ್ಲು ಮಲ್ತನೇ ನಾಟಕ ಅಂದ್ ಎಂಕ್ಲೆಗೆ ಅಪ್ಪಗ ಎಂಕ್ಲು ಇಂಚಿನ ಮಲ್ತ ಅಮ್ಮ ನಾಟಕ ಬೇತೋಲ ನಾಟಕ ಅತ್ತ ಎಂಕ್ಲ ಮೈಂಡ್ ಇದು ಪೇಪರ್ ಬಂದ ಭಯಂಕರ ವಿಶೇಷ ಅಂಚ ರಾಮಕುಂಜಡ್ ಅವರ ಬುಕ್ಕಿಂಗ್ ಆಂಡ್ ಪಾರ್ವತಿ ನಾಟಕ ಅಪ್ಪಗೆ ಅಂತಿನ್ನು ಈ ನಾಟಕ ಫಸ್ಟ್ ಟೈಮ್ ಆಯ್ಕೆ ತುಂಬ ನಿಂಚ ಈತು ಇಂದಿತ್ತಿನೈತಿ ನಿಂಚಿನ ಆದಿಪ್ಪು ದಾಯ್ತು ಸಂಗಾತಿ ಪುದಾರ್ ತೆಲಿಕದ ಬಲ್ಲಿ ಕಾಪಿ ಕಾಡು ಸರ್ ಅಪ್ರ ಪುದಾರ್ ಬರ್ಪುನೈತಿ ದಾಯ್ತಿನ ಪಕ್ಕಡ ಪಾಡ್ನು ಆದಿಪ್ಪುದು ನಮ್ಮ ಎನ್ನ ಮೈಂಡ್ ಅಂಚ ఒక కొంచెం బుకింగ్ అండి ఒకన్న పోతుంది తూనగేనే ఇంకొత్తు ఓ నాటక పండ ఇంచ స్టేజ్ పండ ಫಸ್ಟ್ ಟೈಮ್ ಪಾರ್ವತಿ ಫಸ್ಟ್ ಟೈಮ್ ಪಾರ್ವತಿ ಅತ್ತು ನಾಟಕನ ತುಂಬ ಫಸ್ಟ್ ಟೈಮ್ ಓ ಆ ಟೈಮ್ ಇಡ್ತೀನಿ ಆ ಟೈಮ್ ಇಡ್ತೀನಿ ಗೊತ್ತಂಡೆ ಪಾರ್ವತಿ ದಂದು ನಕ್ಷತ್ರ ಲೋಕದ ನೀಲಿ ಬಾ ನೋಡು ಮೆಂಕುದ ಅದೇ ಪಡೀಲ್ ಸರ್ ಪೇರು ಪಾರ್ವತಿ ಮೆಂಕುದ ನಕ್ಷತ್ರ అయిన తూదే ఇంకొత్తాయన ఇందు నాటక పండ ಇಂಚ ಬಂಡ ಒಂಜೆ ಪಿತ್ತಲದಲ್ಲೇ ಬಾಕಿದ ಆಯ್ ಬರ್ಪು ನಂಬಿ ಬರ್ಪು ಅವಲೇ ವೆಚ್ಚ ಕೆಲವು ವಿಚಾರ ನಡಪುನ ನೂರು ಇಂಚ ಮಲ್ಪೆ ರಾಪುಂಡ ಅಂದ್ ಹೆಂಗೆ ತಪ್ಪಕ ಅಂಚೆ ಐದಕ್ಕ ಎಲ್ಲ ಒಂಚೂರು ಸ್ಟೈಲ್ ಚೇಂಜ್ ಮಲ್ಪದು ಅಂಚೆನ ಎಂಕ್ಲೆಗ್ಲ ಆವಡು ಅಂಚೆನ ಎಂಕ್ಲ ಮಲ್ಪೊಡು ಕಾಪಿ ಹಾಕುನತ್ತು ಅಂಚೆನ ಒಂಜಿ ಮಲ್ಪೊಡು ಅಂಚೆ ಮಲ್ತು ಮುಖ ಅಂಚೆ ನಿಖಿಲ್ ಟೀಮ್ ಮಂಚಿನ ಡ್ರಾಮಾ ಮಲ್ತ ಮಲ್ತ ಐದಕ್ಕ ಮಲ್ತ ಎಂಕ್ಲ ಸೆಲ್ಲಿಯ ಸೆಟ್ಟಿಂಗ್ ಪೂರ ಪಾಡ್ದು ಎಂಕ್ಲ ಮಲ್ತ ಫಸ್ಟ್ ಡ್ರಾಮಾ ಅಂಡ್ ಸರಿಯಾದಿಪ್ಪ ಅಂದವು ಸರಿಯಾದಿಪ್ಪ ಅಂದು ಫಸ್ಟ್ ಡ್ರಾಮಾ ಬೆಚ್ಚನೆತ್ತೇರು ಸಾಲಡಿ ಬೆಚ್ಚನೀರು ಬೆಚ್ಚ ನೀರು ಹತ್ತು ಬೆಚ್ಚನೆತ್ತೇರು ಬೆಚ್ಚನೆತ್ತೇರು ಬೆಚ್ಚ ನೀರು ಅದು ಬೆಚ್ಚನೆತ್ತೆರಡು ಫಸ್ಟ್ ನಾಟಕ ಇರ್ನ ಬೆಚ್ಚ ನೆತ್ತೆರ ಹೆಣ್ಕಲ ಕಾಮಿಡಿ ರೋಲ್ ಮಲ್ತ ಇತ್ತು ನಾನು ಅವು ಆ್ಯಡ್ ಮಲ್ತು ಜಾಸ್ತಿ ಮಲ್ತ ಇದ್ದೀನಿ ಕಾಮಿಡಿ ಆ್ಯಡ್ ಮಲ್ತು ಪಂಡ ಅವು ಬುಕ್ಕದ ಎಂಕ್ಲೆ ಮೈಂಡ್ ಬಂದಿದ್ದು ಎಂಕ್ಲೆ ಆಯ್ತಾನೆ ಆ್ಯಡ್ ಮಲ್ತು ಅವನ ಮಂಚ ಅನ್ಬೇಕು ಇಂಚ ಅನ್ಬೇಕು ಅಂತ ಬಂದಿದ್ದು ಏರ್ ಬರೀತೀನಿ ಅವು ಏರ್ ಬರೀತೀನಪ್ಪ ಊರ್ದಾರೆ ಅವಲೇ ಊರ್ ಬುಕ್ ಬರ್ತನ ಬುಕ್ ಬರತ್ತೀನಿ ಅಂಚ ಫಸ್ಟ್ ಡ್ರಾಮಾ ಅವಲಾಂಡ್ ಐದು ಅವ್ಲು ವರ್ಷ ಮಲ್ತೊಂತಾರ ಡ್ರಾಮಾ ವರ್ಷಗಳ ಒಂದು ನಾಟಕ ಇಜ್ಜಿ ಮಲ್ತೊಂದು ಇಜ್ಜಾನ ಅವರ ತತ್ವ ಇಂತೇನೆ ಬೊರ್ಚಿ ಬಂಡದು ಕೆಲವು ಉದಾಸನ ಮಲ್ತದ್ದು ಬುಡೋ ಇಂತೇರು ಅವೆಡ್ದಕ್ಕೆ ಬರ್ತನ ಕೂಲಿ ಬೆಲೆ ಬಂದಿತ್ತನೆ ಮೇಲೆ ಅಂತಂದ್ರೆ ಈ ಡ್ರಾಮಾ ಎಲ್ಲ ಮಲ್ತಿಂದ ಈ ನಾಟಕ ಬ್ರಹ್ಮ ಇಲ್ಲದಕ್ಕೆ ಸಪೋರ್ಟ್ ಮಾಡ್ತಾರಾ ಸಪೋರ್ಟ್ ಮಾಡ್ತಾ ಆಗ್ಲೇ ಖುಷಿ ಆಗಿತ್ತೇನೆ ಪಪ್ಪ ಮಿನಿ ಡ್ರಾಮಾ ಆಕ್ಟ್ ಮಾಡ್ತಾರೆ ನಾಲೆಜ್ ಆ ಟೈಮಿಗೆ ಕೆಲಸ ಬಂದಿಪ್ಪು ನಗ ನಾಟಕ ಮಲ್ತಂದಿಪ್ಪು ಪಪ್ಪ ಇತ್ತೆ ಕೆಲಸ ಪಪ್ಪಾರ ಇಜ್ಜಿ ಪಪ್ಪ ಅಂದ ಪಪ್ಪ ಇಜ್ಜರೆ ಇಟ್ಟೇ ಇರ್ಬೇಕು ನಿಲ್ಲಾಡು ಅಮ್ಮ ಯಾನು ಮೆಗ್ಗೆನಕಲ್ ರಡ್ಡು ತಂಗಡಿ ಪಪ್ಪ ತೀರ್ಬೋದು 5 ವರ್ಷ ರಡ್ಡು 3-4 ವರ್ಷ ಅಂದ ಅರ್ದು ಬೇಲೆ ಕೂಲಿ ಕೆಲಸ ಪೂರ ಕೂಲಿ ಕೆಲಸ ಆರಿನ ಡ್ರಾಮಾ ಪೂರ ತೂತೇರ ಅಪ್ಪಗ ತೀರ ಬರೋ ಇಂತೇರು ಮತ್ತೆ ಸಪೋರ್ಟ ಫುಲ್ಲು ಇಲ್ಲ ಸಪೋರ್ಟ್ ಮಾಡಿ ಅಂಚತ್ತು ಅಲ್ಪ ನಾಟಕ ಉಂಡಿಗೆ ಹಾಕಲ ಅಂಚೆ ಅಂಚೆ ತೀರ ಬರೋ ಇಂತೇರು ಅವಿಡ್ದಕ್ಕೆ ಆ ಟೈಮ್ ಹುಡು ನಮ್ಮ ರಿಬಿ ರೈ ಬೆಳ್ಳಾರನ ಟೀಮು ಎಂಕ್ಲ ಊರು ಬತ್ತೀನಿ ಆ ಕಾಪಿಗಡ ಟೀಮ್ ಇತ್ತು ಮುಕ್ಕಲಂದು ಈ ಕ್ಯಾಂಪ್ ಮಲ್ತು ಅಂತಾರೆ ಅಕ್ಲಕ್ಕೆ ಮುಕ್ಲ ಕ್ಯಾಂಪ್ ಹತ್ತೀನಿ ಏರ್ನ ರಿಬಿ ರೈ ಬೆಳ್ಳಾರನ ಕ್ಯಾಂಪ್ ಹತ್ತೀನಿ ಕ್ಯಾಂಪ್ ಹತ್ತಿ ಒಂದು ತಿಂಗಳ ನಾನು ಎತ್ತಿನಪ್ಪಗ ಇಟ್ಟು ಒಂಜಿ ಕಾಮಿಡಿ ಆ್ಯಕ್ಟ್ರ್ ಬತ್ತಿಜರು ಕನ್ನಡ ಡ್ರಾಮಾ ಕನ್ನಡ ತುಳು ಮಿಕ್ಸ್ ಮಲ್ತಂದು ಅಪ್ಪಗ ಆ ಜಾಗೆಗೆ ಒಂದು ಜನ ಬೋಡಿತೀನಿ ಅನ್ಪಾಯ ಅವ್ಳು ಗೊತ್ತಿತ್ತು ನೀರ ಅಕ್ಲೆಗೆ ಆರ್ಟಿಸ್ಟ್ ಅವು ಬೇತೊಂದು ಜನ ನಾನು ಮಲ್ತುಕೋರ್ನ ವೆಂಕಪ್ಪಣ್ಣಂದು ರೀತಿರಿ ಎಂಗ್ಲ ರಿಕ್ಷಾ ಡ್ರೈವರ್ ಕೊಯ್ಲಾಡು ಅಲ್ಪ ಕೊಯ್ಲಾಡೇ ಆತನ ಅಕ್ಲ ಕ್ಯಾಂಪ್ ಆಡ್ದನ 6-10 ಬಂಡರ್ ಇಂಚೆಂಜ್ ಒಂಜಿ ಕಾಮಿಡಿ ಆ್ಯಕ್ಟ್ರ್ ಇಜ್ಜರು ಮರ ಈ ಮಲ್ಪತ್ತ ಮರ ಈ ನಾಟಕ ಮಲ್ತವ್ರು ಗೊತ್ತುಂಡತ ಪೋದು ಮಲ್ಪಲ ಒಂಜಿ ಇನ್ನು 10 ಸಪೋರ್ಟ್ ಮಾಡ್ಬೇಕು ನಮ್ಮ ಊರು ಬತ್ತ ಇರತ್ತ ಒಂದಂಡೆ ಪೋಯ 10 ಪ್ರಾಕ್ಟೀಸ್ ಅಲ್ಪನೇ 5 ಗಂಟೆ ಪೋಂದಿತ್ತೇನೆ 5 ಗಂಟೆ 4 ಗಂಟೆ ಪೋಂದಿತ್ತು ಅಲ್ಪನೆ ಓದನು ಅಲ್ಪನೆ ನಾನು ಹೀಗೆ ಮಾಡ್ತೇನೆ ಈಗಿಂಚ ಡೈಲಾಗ್ ಬರೋ ಬೈಯಾಗಿ ಶೋ ಅವಳು ಶೋ ಮೂಜಿ ಶೋ ರಡ್ಡು ಶೋ ಹೊರ ಒಂಜೇ ದಿನ ಬೈಯಾಗಿ ಶೋನಾ ಬೈಯಾಗಿ ಶೋ ರಾತ್ರಿ ಕತ್ತಲೆ ನಮಗಾಗ್ಲೇ ಅಡ್ಜಸ್ಟ್ಮೆಂಟ್ ಮಲ್ತ್ಕೊಂಡು ಹೋಗ್ತೇನೆ ಒಂಜಿ ಒಳ್ಳೆ ಡೈಲಾಗ್ ತತ್ತನಲ್ಲ ಅಡ್ಜಸ್ಟ್ಮೆಂಟ್ ಮಲ್ತ್ಕೊಂಡು ಹೋಗ್ತೇನೆ ಅಪ್ಪಾಗ ಪೀಬಿ ರೈಕ್ಲಿಕ್ಕೆ ಏನು ಟೀಮಿಗೆ ಬರ್ಪಣ್ಣ ಅಂತ ಅಲ್ಪ ಡ್ರಾಮಾ ಆಯ್ ನೋಡ್ದಕ್ಕ ಅದಕ್ಕೆ ಟೀಮ್ போய் ನೋಡ್ದಕ್ಕ ಸೀದಾ ತಿಕ್ಕನ ಕಾಸರಗೋಡು ಮುಗ್ಲ ಪುಷ್ಪಣ್ಣ ನಕಲು ಬರೋಲ್ಲ ಇರತ್ತಾ ಅಶೋಕೆ ಪುರ ಬೇಕೂರು ಅಶೋಕ್ ಪುಷ್ಪರಾಜ್ ನಯ ಬಜಾರ್ ಪಿರ ಶೋಭಾ
ನಯ ಓ ಶೋ ನಿಖಿಲ್ನ ಶೋ ಅವಳು ಪಾಡ್ನಿ ನಂದಿ ಅಕ್ಕಲೆ ಓಲಿಟ್ಟೇರು ಅಕ್ಲ ಊರಿಗೆ ಪಾಡ್ನಿ ಓಡಿ ಗೊತ್ತಾರೆ ಉಪ್ಪಳಗೆ ನಯ ಬಜಾರ್ಗೆ ಮುಕ್ಕಲು ಅಪ್ಪ ಅಮ್ಮ ಟೀಮ್ ಹೊಡಿತೀರಿ ಯಾರು ಪುಷ್ಪಣ್ಣೆ ಅಶೋಕ್ ಅವರು ಅಮ್ಮ ಟೀಮ್ ಹೊಡಿತೀರಿ ಈ ಶೋ ಎಂಕ್ಲ ಮುಲ್ಪ ಹೊಂದಿತ್ತು ನಯ ಬಜಾರ್ಡ ಹೊಂದಿತ್ತು ಅಕ್ಲ ಗೆಸ್ಟ್ ಅದು ಬರೋ ಇಂತೀರಿ ಎಂಕ್ಲ ಈ ಟೀಮಿಗೂ ಆಕ್ಟ್ ಮನ್ಪೇರೆ ನಂದಿಕೇಶ್ವರಿಗೆ ಅದನ್ನ ಏನು ಆ್ಯಕ್ಟಿಂಗ್ಲ ತುಯ್ಯರತ್ತ ಅಂಚ ಎನ್ನಂದು ಎತ್ತದ ಅಮ್ಮ ಟೀಮಿಗೆ ವಾಡ್ಯರು ಅಂಚ ಅಂಚ ಏನು ಅಕ್ಕಲೆ ತೊಂಬೈ ನಡಿ ಆಗಲ ಇನ್ನೇನು ಬುಡಿಯಾರು ಬುಕ್ಕದನ್ನು ಮುಕ್ಕಲ ಬುಕ್ಕ ಬುಡಿ ಇರತ್ತೆ ಉಂತ ಇರತ್ತೆ ಬುಕ್ಕ ಟೀಮ್ಲ ಉಂಟು ಅಂಚೆ ಟೀಮ್ ಒಂದಿ ಅಂಚೆ ನಾಲೈಂದಕ್ಕೆ ಜಾಗೆ ಪೋತೆ ಎಂಕ್ಲ ಅಂಚೆ ನೀರು ನಾಯ ಬಜಾರ್ ಪೆರ್ಮುದೆ ನಾಯ್ಕಾಪು ಕುಂಬಳೆ ಪೂರ ಶೋ ಮಾಡ್ತಾರೆ ಆಯ್ತು ಅಮ್ಮಾಡು ಬರ್ತನು ಅಮ್ಮಾಡು ಬೆಂದು ಎಂತನ ಅಮ್ಮಾಡು ಫಸ್ಟ್ ನಾಟಕ ಅಮ್ಮ ಹಾಂ ಅಮ್ಮ ಒಂದಾ ಆಯ್ತು ರಿಕ್ಷಾ ಡ್ರೈವರ್ನ ರೋಲ್ ಮಾಡ್ತಾರೆ ನಾನು ಫಸ್ಟ್ ಟೈಮ್ ಎಲ್ಲಿಯ ರೋಲ್ ಒಂದೇ ಸೀನ್ ಮೂರು ಮಾಡ್ತಾರೆ ಅವಿಡದಕ್ಕೆ ಅವು ಕ್ಯಾನ್ಸಲ್ ಮಾಡ್ತಾರೆ ಅಮ್ಮ ಮಾಡ್ಬೇಕು ಒಂಜಿ ಪೈಂಟರ್ನ ರೋಲ್ ಇತ್ತು ಅವು ಬೇರೆ ಮಾಡ್ತಾ ಇರ್ತಾರೆ ರಾಘವೇಂದ್ರ ರೈ ಪಿ ಬಿ ರೈನ ಬಗ್ಗೆ ಆರು ಮಾಡ್ತಾ ಇದ್ದಾನೆ ಆರು ಹಿಂದಟ್ಟು ಬಿಸಿ ಇಲ್ಲ ಈ ಮಲ್ಪ ಅಂತ ಆ ರೋಲ್ನ ಎಂಕು ಕೊರಿಯರು ಆ ರೋಲ್ನ ಯಾನ್ ಮಾಡ್ತಂದಿತ್ತು ಪುಷ್ಪನೆಲ್ಲ ಎಂಕ್ಲೊಟ್ಟಿಗೆ ಜಾಯಿನ್ ಮಾಡ್ತಾ ಇದ್ದೆ ಅದಕ್ಕೆ ಅಮ್ಮ ಡೇತ್ ನಾಟಕ ಮಾಡ್ತಾರೆ ಅಮ್ಮ ಚಿಕ್ಕಮ್ಮ ಮದ್ನೆ ದುಮ್ಮನಣಿ ಚಿಕ್ಕಮ್ಮ ಎನ್ನ ಚಿಕ್ಕಮ್ಮ ಅದೇ ಚಿಕ್ಕಮ್ಮ ಬೇತೆ ಚಿಕ್ಕಮ್ಮ ಮದಿಮೆ ದುಮ್ಮನಣಿ ಮದ್ನೆ ದುಮ್ಮನಣಿ ಬೇತೆ ಮದ್ನೆ ದುಮ್ಮನಣಿ ಚಿಕ್ಕಮ್ಮ ಮರ್ಯಾದೆ ಪ್ರಶ್ನೆ ಪುಷ್ಪನ್ನೇ ಪುಷ್ಪನ್ನೇ ಮೇನ್ ಲೀಡ್ ಮಾಡ್ತಾರೆ ಕಾಮಿಡಿ ಶಿವಾನಂದ ಶೆಟ್ಟಿ ಶಿವಾನಂದ ಶೆಟ್ಟಿ ಆರಡಿ ಅಶೋಕ್ ಬೇಕೂರು ಬೇತೆ ರೀತಿಯ ಪಿಂಕಿ ರಾಣಿ ಬೊಕ್ಕ ಆರು ಅಂತ ಆರು ಶಿವಣ್ಣ ಯಾರೇ ಮಲ್ತ ಅಂತಾರೆ ಕೆಲದಕ್ಲತ್ತೇರು ಈರು ಅಪ್ ಆ್ಯಂಡ್ ಡೌನ್ ಮಲ್ತ ಅಂತಾರೆ ಮುಲ್ತೂರು ಫೋನ್ ಗೊತ್ತಿತ್ತು ಎಂಚ ಅಪ್ಪಗ ಬಸ್ಸು ಹೋಗಿದ್ದಾನೆ ಬಸ್ಸು ಹೋಗ್ನು ಬಸ್ಸು ವರ್ಪನ ಆಯ್ತು ಅಲ್ಲ ಪುತ್ತೂಡ ಬಂದಾಗ ಬಸ್ ತಿಕ್ಕಿಚ್ಚಿ ಕುಡ್ಲಾಡ ಬತ್ತು ಕುಡ್ಲಾಡಿನ ಪೋಡು ಪುತ್ತೂರು ಕುಡ್ಲಾ ಬರಡು ಪುತ್ತೂರು ಬಂಡ ಪುತ್ತೂಡಾದ ಬತ್ತಂಡ ಉಪ್ಪಿನಂಗಡಿ ಪುತ್ತೂರು ಬಿಟ್ಲ ಅಂಚ ಬತ್ತಂಡ ಬಸ್ ತಿಕ್ಕಿಚ್ಚಿ ಉಪ್ಪಿನಂಗಡಿದು ಮ್ಯಾಂಗ್ಳೂರು ಉಪ್ಪಳ ತಿಕ್ಕೊಂಡು ತಿಕ್ಕಲ್ಲ ಫಿರ ಲೇಟ್ ಆಯ್ತು ಇಲ್ಲಾಗ ಎತ್ತಿನಾಗ ಲೇಟ್ ಆಗೋಯ್ತು ಅವೇಡ್ದು ಬುಕ್ ಐಸರಿಗೆ ಬರ್ತದೆ ಮಂಜೇಶ್ವರ ಐಸರಿ ಟೈಮ್ ಕೃಷ್ಣ ಅಮ್ಮ ಬುಡಿಯರದಲ್ಲ ನಿಗ್ಲೆಗೆ ಕ್ಲಾಶ್ ಅಲ್ತಮಿಂದ ಕ್ಲಾಶ್ ಕಾಲೇಜ್ ಅಮ್ಮಡಿತ್ತೆ ಎಂಕ್ಲ ಖುಷಿಟ್ಟಿತ್ತೆ ಹೆಂಗೆ ತೊಂದರೆ ಅಜ್ಜಿ ಆ ಟೀಮನ್ನು ಬುರ್ದು ಪುಷ್ಪನೆಲ್ಲ ಅಷ್ಟಕ್ಕೆಲ್ಲ ಬಿದೆ ಬರ್ತೀರು ಐಸರಿಗೆ ಬರ್ತೀರು ನಾನು ಅವಳು ಹೊರಿಯ ಬಾಕಿ ಅವರೇ ಬಾಕಿ ಅಂಚ ಒಂಚ ಪಂಡೇರು ಬಲ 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 ಅಂತ ಎಂಕ ಬರ್ರ ಮನಸ್ಸಿಜ್ಜಂಡು ಕೊಂಚ ಲಾಸ್ಟ್ ಪುಷ್ಪಣ್ಣ ಅಂಡರು ಎಡ್ಡಾಪಣ ಬಲ ಅಂಡರು ಎಡ್ಡಾಪಣ ಬಲ ಅಂದು ಎಂಕ ಐನ ಎಂದ ತೊಂಡೆ ಪಂಡೇರು ದುಃಖ ಒಂಜಿ ಹೆಡ್ ಅಮ್ಮ ಟೀಮ್ ಉಂತುದಿತ್ತಂಡ ಇಜ್ಜಿ ರನ್ನಿಂಗ್ ಹಿಡಿತೀನಿ ಈ ಆಕ್ಟ್ ಮಲ್ತೊಂದೈತೆ ಮಲ್ತೊಂದೈತೆ ಅಕ್ಕ ಪೋಯಿನೋಡು ತುಕ್ಕಲ ರೋಲ್ ಏನು ಮಲ್ತೊಂದಿತ್ತು ಮದ್ನ ದುಮ್ಮನಣಿ ಚಿಕ್ಕ ಮಾಡ್ಪುರ ಮಲ್ತೊಂದಿತ್ತು ಅಂಚೆ ಬುಕ್ಕ ತೊಂಡೆ ನಮ್ಗೆ ಎದುರು ಏರ್ಲೆಜ್ಜಾಡ್ತು ಕಾಮಿಡಿದಾಗ್ಲು ಅಟ್ ಏರ್ಲೆಜ್ಜಾಂಡು ಬುಕ್ಕ ತೋಜಿನಿ ಹೆಂಗೆ ಆ ಟೀಮ್ದಾಗ ಮುಲ್ಪೊಲ್ಲೇರು ಚೂರು ಅಲ್ಪ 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 ಇಪ್ಪಗಳ ಬಿಲ್ಡಪ್ ಮಲ್ತನ ಹಾಕ್ಲಿ ಆಯ್ತಾ ಪಾಕ್ಲ ಇನ್ನು ಬುಡ್ದು ಹಿಂದಕ್ಕೆ ಬರ್ತಿರ್ದಿಲ್ಲ ನಮ್ಮ ಇಂಚಿ ಬರ್ಪನ ಎಡ್ಡಾಯ್ತ ಅಂಚೆ ಸೀದ ಇಂಚಿ ಬರ್ತಾನೆ ಐಸಿ ಇತ್ತವಿಲ್ಲ ಐಶ್ವರ್ಯ ಐಸರಿ ಇಂಚಿ 15 ವರ್ಷ ಅಂಡು ಒಂಜಿ ರಜೆ ಇಜ್ಜಿ ನಾಟಕಗೂ ಈತನ ಎನ್ನ ಲೈಫ್ ನಾನು ಒಂಜಿಲ್ಲ ರಜೆ ಮಲ್ತೀಸಿ ಮತ್ತು 120 ನಾಟಕ ಅಪ್ಪ ವರ್ಷೋಡು ಒಂಜಿ ರಜೆ ಇಚ್ಚಿ ಅಂಚೆ ನಾಟಕದ ಫೀಲ್ಡ್ ಜತ್ತನದಕ್ಕೆ ಒಂಜಿ ರಜೆ ಮಲ್ತಿಚ್ಚಿ ಹೂವೆಂಜಿ ಪ್ರೋಗ್ರಾಮ್ಲ ಮಿಸ್ ಮಲ್ತೊಂದು ಜನ ಇನ್ನು ಯಾಪ ಎಲ್ಲ ಬರ್ಪಂದು ಬಂದದಲ್ಲ ಇನ್ನು ಪೊನ್ನ ಇರು ಪದ್ಯ ಎಲ್ಲ ಬಂದು ಪರಿಗದೆ ಇಜ್ಜಪ್ಪ ಅಂದೆ ಪಂಡೇರು ಏರ್ ಬಣ್ಣ ಇರು ಪೋಲ ಪುತ್ತೋಡು ಪದ್ಯ ಬಂತಾರೆ ಬಂಡೆ ಇಜ್ಜಪ್ಪ ಪದ್ಯ ಒಂಜಿಲ್ಲ ಬಂದು ಇದು ಪಂಪ ಇಜ್ಜಿ ಕೀಬೋರ್ಡ್ ಬಾರಿಸೋದು ಪದ್ಯ ಬಂತಾರೆ ಇಜ್ಜಪ್ಪ ಪದ್ಯ ಕೀಬೋರ್ಡ್ ಪ್ಲೇ ಮಲ್ಪ ಆತಿ ಕೀಬೋರ್ಡ್ ಇಷ್ಟ ಇದೆ ಕೀಬೋರ್ಡ್ ಇಷ್ಟ ಆತು ಟೈಮ್ ಪಾಸ್ಗೆ ಏನು ಚಕಾಲ್ತೀನಿ ಕ್ಲಾಸ್ ಬೋದಾ ಇಜ್ಜಪ್ಪ ಇಜ್ಜ ಸಾಂಗ್ನ ಎಣ್ಣೆನು ಆತಿ ಸಾಂಗ್ನ ಎಣ್ಣೆನು ಕೀಡು ನಾಡ್ನು ಒಲ್ಪ ತಿಕ್ಕೊಂಡು ಬಂತು ನಾಡ್ನು ಅವೆಂಚು ಸಾಂಗ್ ಏನದು ನಾಡು ತಿಕ್ಕೊಂಡು ಅಂದ ಓ ಏರ್ಲ ಕಲ್ಪದತ್ತು ಏರ್ಲ ಕಲ್ಪಜ್ಜಿ ಸಂಗೀತ ಲಜ್ಜಿ ದಾಲಜ್ಜಿ ಅಂದ ಸಾಂಗ್ ನಂಗೆ ಗೊತ್ತಿಪ್ಪನತೆ ನಮ್ಮತ್ತೆ ಟಿ ವಿ ಬರೋದು ಇಪ್ಪು ಮೊಬೈಲ್ ಬರೋ ಸಾಂಗ್ ಇಪ್ಪನತೆ ಬಟ್ ಅವು ಕೀಂದು ಗೊತ್ತಾಡತ್ತ ಓಕಿಂದು ಗೊತ್ತಾವನು ದಾನ ಗೊತ್ತಾವಂದೆ ಇದು ಕೈಪೋ ನನಗೆ ಗೊತ್ತಾವನು ಆಗ ವಾ ವಯಸ್ಸು ಆ ಕೀಡು ಒಂದು ಅವಲೇ ಪತ್ತೊಂಡ ಅಣ್ಣತೆ ಆತ ಡಿಪ್ ನಾವು ಆತ ಬೇಕು ಪತ್ತೊಂಡ್ರೆ ಅಪ್ಪನ ದಾನೆ ಅವತ್ತೆ ಪದ್ಧತಿ ಸಾಂಗದ ಪರಿಜ್ಞಾನ ಬೋರ್ಡು ನಮ್ಗೆ ಇರೋ ಸಾಂಗ್ ಪನಿಯರು ಗೊತ್ತಿದ್ದ ನೋಡಿ ಇರೇನು ಚೈಟ್ ನಾಡ್ಬಾರ್ದು ಅದೇ ಸಂಗೀತ ಜ್ಞಾನ ನಮ್ಮ ಕ್ಲಾಸ್ ಹೋಯ್ಜಿಲ್ಲ ನನಗೆ ಸಂಗೀತ ಜ್ಞಾನ ಗೊತ್ತಿಪ್ಪು ಗೊತ್ತಿತ್ತು ಬಟ್ ಎಂಕಲ ಪತ್ತೊಂಡ್ರೆ ಮನಸ್ಸುಂಡು ಅಂಡ
ಏರೇನು ಮತ್ತೇನು ಸಂಗೀತನ ತಾನೇ ಅದೇ ಅಪ್ಪ ಒಬ್ಬರು ಒಂಜೊಂದು ಟ್ಯಾಲೆಂಟ್ ಅದೇ ಎಂಚ ಅದಂದ್ರೆ ದಾಲಜ್ಜಿ ಅಂಚ ಮನ ರೋಡ್ ಸೈಡ್ ದಕ್ಲ ವೀಣೆ ಬಾರ್ಸಪ್ ಜರ ರೋಡ್ ಸೈಡ್ ಭಿಕ್ಷೆ ಬಾರ್ಪುನಕ್ಲು ಪೂರ ಇಂಚಿನ ಪ್ಲೇಯರ್ ನಕ್ತಿಲ್ಲ ಬೊಕ್ಕ ಅಕ್ಲೆ ಎಲ್ಲ ಗುರು ಉಂಡು ಅಕ್ಲೆಗೆ ಅವೇ ಕಲೆ ಬರೋವೆ ಪನ್ಪೇರದೆ ನೆತ್ತೆಡು ಬರ್ಪುಂಡು ಒಬ್ರು ಬೊಕ್ಕ ಒಂಜೊಂಜಿ ಆಪುನ ಅಂದಿತ್ತಿನ ಇನ್ನು ತಪ್ಪಾಯ ಆಪುಜಿ ಒರೆ ಏತೆ ನಾವು ಆಪುಂಡು ಅದೇ ರಗನು ಏತೈತೆ ಅತ್ತತ್ತು ಒರೆ ಎಂಚೆಂಜಿನ ಆಪುಂಡು ಹಿರ್ ಕೂಡ ಗಡ್ಡಿ ಕಟ್ಟಿ ಇನ್ ಕೇನರಲ್ಲಿ ಹೊರ ಪತ್ತದ ಪಂಡದ ವೈಪಕ್ಕ ಮುಗಿಂಟು ಈ ಎಡ್ಡೇಶ ಪಾತನ ಎಡ್ಡೇಶನೇ ಪಾತ್ರದಲ್ಲ ಅಣ್ಣ ದಾಯ ಉಲ್ಟ ಮಲ್ಪರ್ದೆ ಒವ್ವು ಆಪುಂಡು ಅವು ಆವಡೆ ಆ ಸಂದರ್ಭನ ಆ ಒಂದು ಪೋಪುಂಡು ಆತೆ ಅದೇ ನಮ್ಮ ಅಂಚೆನೆ ಆವಡು ಇಂಚೆನೆ ಆವಡು ಅಜ್ಜಿ ಇರು ದರ್ಬದಾಕ್ಲನ್ನ ಕಾಪಾಡ್ದಲ್ಲ ಜವಾ ಒಂದು ಪೋಪುಂಡು ಹೆಚ್ಚಿನ ಹನ್ನೆಟ್ಟು ಇಂಚಿನೇ ಪೊನ್ನು ರವಿ ಅನ್ನಗೆ ಬರೆದಿಂದ ಇತ್ತನಂದ ಅವು ಹನ್ನೆಟ್ಟು ಬರೇನೇನು ಇರೇಟು వచ్చినಲ್ಲ ಪೋ ಅಂದಿಗೆ ಮನೆಟ್ಟಿಂದ ಮಂಡಿದಾರ ಮನೆಟ್ಟು ಹಾಕನಲ್ಲ ಪೋ ಅಂಚ ಇರ್ನ ಹನ್ನೆಟ್ಟು ಬರೆದಿತ್ತಂಡ ಆ ಪುತ್ತೂರ್ದತ್ತು ಸುಳ್ಯ ದಾಂಡಲ್ಲ ತಿಕ್ಕೊಂಡೆ ಇದೆಲ್ಲ ಪ್ರಶಾಂತ್ ತೀರೆ ಪುದು ಮನ್ಪಂದೆ ಗುಲ್ಲೆರೆ ದಾನೆ ಬಲ್ಲಿ ತೂದು ಅರೆಗೊಂಜಿ ರವಿಗೊಂಜಿ ಪುದು ಅವಡು ಮತ್ತೆ ಇತ್ತ ಲೈಫ್ ಸೆಟಲ್ ಆಯ್ಜಾ ಇದು ದುಂಬ ಬಸ್ ಇಡ್ಬೋ ಅಂತಾರೆ ಇತ್ತ ಕಾರ್ ಫಾಸ್ಟ್ ಡ್ರೈವರ್ ಆ ಒಂದು ಪ್ರತಿಯೊಂದು ಆ ಲೆವೆಲ್ಗೆ ಎತ್ತಿಯಾರ ಅವು ಕಲೆ ಇರೇನು ಕೊನೋಯ್ನಿ ಅಂದತೆ ಒಂಜಿ ಒಂಜಿ ಪೆರ್ಮೆ ಒಂಜಿ ಪನ್ನಾಗ ಇತ್ತೆ ಒಂಜಿ ಖುಷಿ ಇಜ್ಜೇರಿಗೆ ನಾನು ಖುಷಿ ಉಂಟು ಕಲೆ ಹಿಡಿದಾರ ಖುಷಿ ಉಂಟು ಏನು ಸೋತು ಇಜ್ಜಿ ಅಲ್ಪಲ್ಲ ಬೋಕ ಸೋತನ್ನ ಬೀರೆ ಯಾಕಡೆ ವನಸ್ಸು ಬೋದು 2 ಗಂಟೆ ವನಸ್ ಮಲ್ತಾರೆ ಈಜಿನ ರಪ್ಪದಾದಲ್ಲ ಎಂಕಲ್ ಪುರ ರಪ್ಪ ಉಂಡದು ಬರ್ ಐಜಿ ಜಾವ ಮಸ್ತ್ ಐಟಮ್ಸ್ ಪುರ ಅದು ಯಾವ ಲೆಕ್ಕ ಹೆಂಗೆ ಗೊತ್ತು ಜನ ಅಡಿ ಬಾರ್ಬಿಲ್ಲಿ ಆತದು ಗೊತ್ತು ಜನ ಅಂಚತ್ತು ಪೋಯರ ಬಲ್ಲಿಂದ ಗೊತ್ತಿ ಜನ ಪನೋಡ್ಚೆ ಆತ ಪನ್ಪಿದಿ ಕೈತಲ್ಲತ್ತೆ ನೆರಕ ಅಂದಂದೆ ಈತ ಪೂರ ಆಂಡತೆ ರವೀಣ ಡ್ರಾಮಾಗ ಪೋಪರ್ ಇತ್ತು ಕ್ರೇಜ್ ಉಂಡಿರೆ ಒಂಚೂರು ಫ್ಯಾನ್ಸ್ ಉಲ್ಲೇರು ಚೂರತ್ ಮಸ್ತ್ ಫ್ಯಾನ್ಸ್ ಉಲ್ಲೇರು ಏರ್ಲ ಲವ್ ಮಲ್ ಪೇಪರ್ ಪಂಡಿಜಾರ ಅವ್ರು ದಾಯಿ ಮಾರ ನಿಕ್ಲೆ ಅಂಚತ್ತಿ ಇತ್ತು ಬ್ಯಾಚುಲರ್ ಒಂಜಿ ಪ್ಯೂರ್ಲಿ ಬ್ಯಾಚುಲರ್ ರಿಕ್ವೆಸ್ಟ್ ಊರ ಬರ್ತದೆ ನಮಗೆ ಇರೆಂಕ್ ರಿಕ್ವೆಸ್ಟ್ ಊರ ಬರ್ತದೆ ನಮ್ಮ ಮನೆ ಬರೋಕೆ ಯಾರು ಮಲ್ತಿ ಜಾತಿ ಎಂಚ ಇರೆಂಕ್ ಬೋಡು ಅಂಚ ಲವ್ ಮಲ್ಪರ ಅಂದ್ ಬರೋಕೆ ಏನು ನಕ್ಲು ಉಳ್ಳೇರು ಅಂಚ ಇರ್ದಾಯ್ ಬರ್ಚಿ ಬನ್ನಿ ಐಕ್ಯೂರ ಮೈಂಡ್ ಮಲ್ಪರಲ್ಲ ನಮ್ಮ ಇಂಚಿನ ನಮ್ಮ ವರ್ಕ್ ಇಂಚಿನ ಬರ್ತದೆ ಬಟ್ ಆಲ ಇಟ್ಟೊಂಜಿ ಏರ್ ರಿಕ್ವೆಸ್ಟ್ ಅವು ಏರ್ಲ ಆವಡ್ ದಾಯ ಕೇರ್ ಬೈ ನಾನು ಪೋಪೆ ಸತ್ಯ ಹೆಂಗೆ ನಡ್ದಾವ ಅಂಚತ್ತಿ ಅತಿತ್ತ ಕೊರೋನಾಗಿರಿ ಬೊರ್ಚಿಂದಾಯನಿ ಬೋರ್ಚಿ ಅನ್ನ ನಂಗೆ ಬೋರ್ಡನ ಜೀವನದು ಕೆಲಸ ಅನ್ನ ಉದ್ಯೋಗ ಇರೆಗ ಉದ್ಯೋಗ ಬೋಡನ ದಾಂಪತ್ಯ ಜೀವನ ಮನಸ್ಸಿಜ್ಜ ಉಂಡು ಬೊಕ್ಕ ಇರ್ದಾಯ್ ಬರ್ಚಿ ಬನ್ನಿ ಸಿಕ್ಕಿ ಇದರ ದಾಯ ಅಂಚ ಅವು ಬುಕ್ಕ ಪಾತೆರ್ ಕೈ ಬೊಕ್ಕಯ್ಯಪ್ಪ ಪೋಯ್ ಬೇತೆ ವಿಷಯದಾಲೈತನ ಕೇಳಿ ಅತ್ತು ನಾನು ಅವ್ನು ಟೈಮ್ ನನಗೆ ಅವು ಈ ರೆಕಾರ್ಡ್ ಪಂಡಿದಾರ ಸಂದರ್ಭ ನಾವು ಆ ಒಂದು ಪೋಪುಣದು ಅನಿತೆ ಸಂದರ್ಭನ ಪನೋಡತ ಸಂದರ್ಭ ಅವು ಪನ್ಪು ಪನ್ಯಾರಿಜ್ಜ ಅವು ಆ ಒಂದು ಈ ರೆಕಾರ್ಡ್ ಪನ್ಪೆ ಇರ್ ದಾದನ ಒಂಜಿ ಮುಚ್ಚಿದಿ ಒಂದಲ್ಲ ಕಾಲೇಜ್ ದಾಯ್ತು ಮನಸು ನ್ಯಾನ್ ಬಂಡ ತುಲೆ ಕೆರವರ ಮೋನೆ ತುತ್ ಪನ್ಪೆ ಇಂಚಿನ ಒಂಜಿ ಉಂಡು ಆತ ಮುಚ್ಚಿದಿವ ಏತ್ ಪ್ರಪೋಸಲ್ ಬತ್ತಂಡಿರೆ ಸುಮಾರು ಬರ್ತಿದ್ದು ಸುಮಾರು ವಾ ಉದ್ದೇಶ ಇರ್ ಬುಡ್ನಿ ದಾಯ ಪಕ್ಕಡೆಗ್ಲ ನಮ್ಮ ಆಕ್ಲೇನು ಓಕೆ ನಾನು ಪುನಃ ಆಕಳ ನಮ್ಮಕ್ಕ ಕಾತುಗುಲ್ನ ವಿಷಯ ಗೊತ್ತಾಂಡೆ ಅಲ್ಟು ದಾಯ್ತಾನ ಕ್ಲಾಸ್ ಆಪ್ನ ಅವ್ರು ದಾಯ ನಂಗೆ ಪಕ್ಕಡೆ ಅಂಚನೆ ಇತ್ತು ಟೈಮ್ ಆನಾಗ ತೋಪುನ ಆಪುನ ಮುಗಿದ ಇದು ಸಾಂಸಾರಿಕ ಜೀವನ ಇಂಟ್ರೆಸ್ಟ್ ಉಂಟು ಅಂಚತ್ತು ಇದು ದಾಯ ಮದ್ಮೆದ ವಿಷಯ ಬಂದಾಗ ಮನಿ ಪೂಜಾರ ತೂದು ದಿತ್ತಾರ ತೂದು ಇಪ್ಪುನತ್ತಿ ಅವ್ರು ಟೈಮ್ ಬಂದಾಗ ಆಪುನ ಮಾರ ಇರ್ ದಾಯ ಅಣ್ಣ ಪನ ಯಾರು ಅವ್ ಪನ್ಪುಜಿ ಆಡು ತುಕ ನೆಕ್ಸ್ಟ್ ಬರ್ಪಾರ ಇಡೆಗೆ ಸಂದರ್ಭ ಬನ್ಕ ಅವೇ ಸಿನಿಮಾ ರಂಗ ಎಂಚ ಸಿನಿಮಾ ರಂಗ ಎಡ್ಡಾದ ಸಿನಿಮಾ ರಂಗ ಎಡ್ಡಾತನದತ್ತೆ ಸಿನಿಮಾ ರಂಗಕ್ಕೆ ಎಂಚ ಬರ್ತಾರೆ ಸಿನಿಮಾ ರಂಗ ಎಂಚ ಬರ್ತಂಡ ಏನು ಪಂತಿದ್ದೇನೆ ಎಕ್ಕಡೆ ಪಂತಿದ್ದಿಲ್ಲ ಐಸಿರಿ ಬತ್ತ ಆ ಬುಕ್ಕ ನಾನು ಕಂಡೀಷನ್ ಪಂಡಿತ್ತೆ ಏನು ಅಮ್ಮಾರ್ದಿತ್ತನೆ ಐಸಿರಿ ಬತ್ತದಿಲ್ಲ ಅಮ್ಮಾರ್ದಿಪ್ಪನಾಗ ಐಸಿರಿ ಬಂದಾಗ ಪುಷ್ಪನೇ ನಲ್ಲೆತ್ತನ ಎಡ್ಡಾಪಂಡ ಬಲ ಅಂದಂಡೇರು ಗೊತ್ತಾಂಡೆ ಈ ಎಡ್ಡಾಪನ ಬಲ ಬಂದಾಗ ಯಾನೊಂಜಿ ಕಂಡೀಷನ್ ಪಾಡಿ ಯಾನು ನಿಕ್ನೊಟ್ಟಿಗೆ ಬರೋಡುಂದಂಡ ನಮ್ಮ ಟಿವಿದ ಬಲೆತೆಲಿಪಾಲೆಗೆ ಪೋಡು ಅವಕ್ಕೆ ನನ್ನ ಲೆತ್ತಪ್ಪ ಪರಂದಿತ್ತು ನಮ್ಮ ಮಾತ್ರ ನಿಕ್ನೊಟ್ಟಿಗೆ ಬರ್ಪೆ ಅಂದು ಒಂಜಿ ಪಾತ್ರೆ ಪಂಡೆ ಅವು ತೂಕ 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 ಅದು ತೂಕ ತೂಕ ಅಂದತ್ತೆ ಏನು ಬತ್ತನ ಒಂಜಿ ಅವು ಅವಡು ಚೆನ್ನ ಬರ್ಕ ಅಂಡೆ ಪಂಡ ಅಂಚತ್ತು ಎನ್ನೊಂಜಿ ಒಂದಿತ್ತು ಅಂಚೆ ಪಂಡ ನಮ್ಮ ಸ್ಟೇಜಿಗೆ ಪೂರ ಮಲ್ತಂದಿಲ್ಲ ನಾಟಕ ಯೂಟ್ಯೂಬ್ ಇಜ್ಜಿ ನಮ್ಮ ಮೋನೆ ಇಜ್ಜಿ ಗೊತ್ತಂಡೆ ಮಕ್ಕಳು ಹೂ ಪಂಡೇರ ಮಾತ್ರ ಏನು ಬರ್ಪಂದ ಲೆಕ್ಕ ಮಾಡ್ಲ
ತೂಕ ಬಲ ಅಂಡರು ಬತ್ತನಾಗ ಒಂಚೂರು ಇತ್ತನು ಪಾರಜ್ಜಿ ಹೊಣ್ಣು ಇಂತರು ಪಾರಜ್ಜಿ ಬಲೆತಿಲ್ಪಲೆ ಪಾರಜ್ಜಿ ಬೊಡಿ ಪುಣು ಅಂಚೆ ಸುಮ್ಮನೆ ಪ್ರಾಕ್ಟೀಸ್ ಎಲ್ಲ ಪ್ರಾಕ್ಟೀಸ್ ಪುಣ ಅವಡ ಕಷ್ಟ ಉಂಡದೆ ಬತ್ತನು ಬಲೆತೆಲಿಪಾಲೆ ಮೀಜಾರಡ ಒಂದಿತ್ತದೆ ಅದಕ್ಕೆ ಪೋಯ್ ನಾನು ಭಾರಿ ಖುಷಿ ಆಡೈಟು ಫಸ್ಟ್ ರೋಲು ಅವೇ ಕೃಷ್ಣನ ಭಾರಿ ಅಂದಂದು ಡೈಲಾಗ್ ಉಂಡದೆ ಅಂದಂದು ಪೆಟ್ಟು ಬೂರು ನಡ್ಲಿತ್ತು ನಾನು ದಾಯ ಪಿರಕ್ಕೆ ಏನು ಪರ್ ಆತ ಅವು ಆ ಉದ್ದೇಶ ಪೆಟ್ಟು ಬುರ್ರೆ ಅವು ಇಂಚಿನ ದಾಲೆಜ್ಜಿ ಅಟ್ ನಿಜವತ್ತು ಇಂಚ ತುನಗ ದಾಲೆಜ್ಜಿ ಅಟ್ ಅವು ದಯ ಗೊತ್ತಿರು ಕೆಲವು ಜನಕ್ಕಳು ನನಗೆ ಗೊತ್ತಿರು ಒಂದು ಎಲ್ಲೇ ಪೀಸನ್ನು ಬರ್ತೊಂದು ಹಾಕ್ಲು ದಾಯ್ತು ಆನ ಪಕ್ಕಡೆಲ್ಲ ಪಾತಿರ್ತಾರೆ ಅನ್ನ ಫಸ್ಟ್ ಇಡ್ ಬತ್ತಲ್ಲ ಲಾಸ್ಟ್ ಮುಟ್ಟ ಇಂಚಿನ ತುಪ್ಪಿದ್ದಾರೆ ನಿಜವತ್ತು ಮಲ್ತನ ಇಂಚಿನ ಮಂಡ ಒಂಜಿ ಕೃಷ್ಣ ದೇವಿಯರ ವೇಷ ಪಾಡ್ದು ಒಂದು ವ್ಯಕ್ತಿ ಬುಕ್ಕೊಂಜಿ ವ್ಯಕ್ತಿನ ಎಂಚ ಮಂಗೆ ಮಲ್ಪಿ ಎಂದು ಮಲ್ಪ ಒಂಜಿ ಮೆಸೇಜ್ ಆಯ್ತು ಆ ಮೆಸೇಜ್ ಕೊಡ್ದ ನನ್ನ ಮಲ್ಪದಾಯ್ತನ ಮರಲು ಕಟ್ಕೊಡೈತೆ ಗೊತ್ತಾನೆ ತಪ್ಪು ಮತ್ತೆ ದೇವರ ವೇಷ ಪಾಡ್ದಲ್ಲ ಎಂಚೆಂಚೆ ಮಂಗೆ ಮಲ್ಪೇರು ಮಾಡದ ನಮ್ಮ ಕೊರ್ಪುನ ಅಪ್ಪ ಮುಳು ಮಂಗೆ ಮಲ್ಪದ ಕೆಲ ಕೊರಡತ್ತೆ ನಮ್ಮ ಎಂಚೆ ಬರೋ ಮಂಗೆ ಮಲ್ತೊಂದಿಲ್ಲ ಅವನು ಅವು ಜನಕ್ಕಳು ಬೇತನೆ ಮಲ್ತೇವೆ ನೆರಿಯರ ಅಪ್ಪಗ ಪಾಸ್ ಆತಂತಲೇ ಅವು ನಮ್ಮ ಟಿ ವಿ ಅನ್ನಾಗ ಅವು ಏತ ಪೋತರು ವೈರಲ್ ಆತನ ಇಡ್ಡಿ ಆತನೆ ಇಂಚು ಬೇಕಲ್ಲ ಸ್ಟೇಜ್ ಪ್ರೋಗ್ರಾಮ್ ಮಲ್ಪನಾಗ ఆయన ಕಟ್ಟು ಮಲ್ದೆ ತೊಂತೇವೆ ಆತನ ಮಾತ್ರ ಮಲ್ತ ಮಂಡ ಕೇಸ್ ಪುರ ಆಡ್ತಲೆ ಕೇಸ್ ಪುರ ಎನ್ನ ಮಿತ್ತು ಪುರ ಕೇಸ ಎನ್ನ ಮೆತ್ತೆ ಆಯ್ನು ಎಂಚ ಮಲ್ತ ನಿಜವತ್ತು ಏನು ಸತ್ಯ ಮಾಡ್ಕೊಂಡ ಎಂಕಿ ಫೀಲ್ಡ್ ಎಂಕ ಪುದಾರ್ ಮಲ್ತ ಕೊಡ್ತಾನೆ ಅವೇ ಕೃಷ್ಣನ ರೋಲೆಗು ದೇವಂಡ ಬಲೆ ತೆಲಿಪಡೆ ಮಲ್ಪನೆಗು ಒಂಜು ಆರೋಗ್ಯ ದುಂಬು ಎಂಕಲ ಪುತ್ತುಡು ಮಲ್ತದ ಬಲೆ ತೆಲಿಪಡೆ ಮಲ್ಪನೆಗು ದುಂಬು ಒಂಜು ಆರೋಗ್ಯ ದುಂಬು ಎಂಕಲ ಪುತ್ತುಡು ಮಲ್ತ ಮಠಂತ ಬೆಟ್ಟು ಟೆಂಪಲ್ ಉಂಟು ಆ ಟೆಂಪಲ್ ಎಂಕಲ ಕಾಂಪಿಟೇಷನ್ ಇತ್ತು 16,000 ರೂಪಾಯಿ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ 80,000 ರೂಪಾಯಿ ಥರ್ಡ್ ಪ್ರೈಸ್ 7,000 ರೂಪಾಯಿ ಅದನ್ನ ಇತ್ತು ಅಪ್ಪಾಗ ಇದೇ ಕೃಷ್ಣನ ರೋಲ್ ಮಾತ್ರ ಅವು ಫಸ್ಟ್ ಏನು ಸ್ಟೇಜ್ ಮೇಲೆ ಸ್ಕಿಟ್ ಮಲ್ಪಾರ ಗೊತ್ತಂಡೆ ಈ ಟೀಮ್ ತೊಟ್ಟಿಗೆ ಈ ಪುಷ್ಪನ ನಕಲ ಕುಡ್ಲ ಕುಸಲ ಉಂಡತೆ ಆ ಟೀಮ್ ಏನು ಫಸ್ಟ್ ಟೈಮ್ ಅಪ್ಪ ಮಲ್ಪಲೆ ಪೂರ ಪೋಡಿಗೆ ಅಂಡು ಎಂಚಲ ಡೈಲಾಗ್ ಬರೋ 1 ಗಂಟೆ 2 ಗಂಟೆ ಪ್ರಾಕ್ಟೀಸ್ ಅಂಡ್ ರಾತ್ರಿ ಬೋದು ಸ್ಟೇಜಿಗೆ ಮಲ್ತ ಫಸ್ಟ್ ಪ್ರೈಸ್ ಎಂಕ್ಲಿ 16,000 ಫಸ್ಟ್ ಪ್ರೈಸ್ ಎಂಕ್ಲೆಗೆ 3,000 ಎಂಕ್ ಬೆಸ್ಟ್ ಆಕ್ಟರ್ ಎಂಕ್ ದಿಕ್ಕದ ಅವೇನ ಪತ್ರ 1 ವಾರ ಕರೆದು ಮುಲ್ಪ ಸ್ಟೇಜಿಗೆ ಮಲ್ತಾನೆ ಗೊತ್ತಾನೆ ಅವು ಅಪ್ಪಗ ರೈಸ್ ಅಂತಲಿ ಐದಕ್ಕ ಕೇಸ್ ಇಂಚಿ ಪಾಯಿನ 3 ಇಂಚಿ ಪಾಯಿನ ನಮ್ಮ ಬೇರೆ ನಲ್ಪ ಸತೀಶ್ ಬಂದಲ್ಲ ಇಲ್ಲ ನಂಗೆ ಪ್ರೋಗ್ರಾಮ್ ಇತ್ತು ಆಟಿಕೂಟ ಒಂದು ಇತ್ತು ಎಲ್ಲ ಪ್ರೋಗ್ರಾಮ್ ಅಪ್ಪ ಅಂಕಲ್ ಮಲ್ತ ಅವ್ರು ಶೋ ಮಲ್ತಾರ ಅವ್ರು ಶೋ ಮಲ್ತ ಅವು ಶೋ ಮಲ್ತ ಅವು ಲೈವ್ ಉಡ್ದಿರ್ತಾರೆ ಇಂಚಿನ ಗೊತ್ತಿತ್ತು ಅವು ಕೆಲದಕ್ಲೆ ತಿಕ್ಕು ಪಂಡೆ ಕೃಷ್ಣಗ ಕೇಸ್ ಮಲ್ತನ ತೊಂದರೆ ಕೃಷ್ಣ ಪುಟ್ಟದನ್ನೇ ಅವಲೇತಿ ಬಟ್ ಇದಾಗ ಬಗದಾದಂತಾರ ಕೊನೆಯರ ದಾಲಜಿ ಸಾರಿ ಬರೋಕೆ ಏನು ಪಂಪಿದ್ದಾರೆ ಏರಿಡ ಸಾರಿ ಕೇಂದ್ರ ಅಕ್ಲು ಬರೋ ಕಾಮಿಡಿದಾಗ್ಲು ಬರೋ ಬತ್ತೆ ಅಕ್ಲು ಸಂಘಟನೆದಾಗ್ಲು ಬರೋ ಬತ್ತೆ ಏರು ಸಂಘಟನೆದಾಗ್ಲಿ ಕೇಸ್ ಮಾಡ್ತಾರೆ ಏರು ಹಂಚಿದಾಗ್ಲು ಎಂಕ್ಲು ಹಂಚಿದಾಗ್ಲು ನಿಖಲ ಊರ್ದಾಗ್ಲಿ ಅವು ಮೂಲ ಇತ್ತನತೆ ಪ್ರೋಗ್ರಾಮ್ ಐತನ ಮೂಲು ಲೈವ್ ಇಡ್ತು ಏರು ಅದು ಕೂಡ ಕಂಚೆ ಕೃಷ್ಣ ನಂಚ ತೋಚ್ಪಾರ ಬಲ್ಲಿಂದ ಕೇಸ ತಾವು ಹಾಕ್ಲಿಕ್ಕಿತ್ತು ಅರ್ಥ ಮಲ್ತಂತ ಜರತ್ತೆ ತೋಜ್ಪಾರ ಬೆಲ್ಲಿ ಒಣ ನಮ್ಮ ದಾಯ ತೋಜ್ಪಾರ ಬೆಲ್ಲಿ ಮಲ್ಲಿಗೆ ನಮ್ಮ ಮೆಸೇಜ್ ಕೊರ್ಪನತೆ ದೇವರ ವೇಷ ಬಾರ್ದು ಲೂಟೊಂದು ಉಲ್ಲೇರು ಅಂತ ವಿಷಯ ಮ್ಯಾಟ್ರ್ ಬರೋದನ್ನ ಮಲ್ಪಡಿದೆ ಎಂಜಿನ ಮಲ್ಲಾಂಡ ಕಾನೂನು ಹೋರಾಟ ಬರುತ್ತೆ ನಂಚ ಬುಕ್ಕದ ಎಂಕ್ಲೆ ಬೇಜಾರು ಬುಕ್ಕದಲ್ಲ ಒಂಜಿ ಕಡೆ ಕೇಸ್ ಮಲ್ತಡವು ಮಾಂತದ ಕಡೆ ಕೇಸ್ ಕೊರ್ಪದರು ಓ ದೇವರೇ ಇರು ಫುಲ್ ಬಿಜಿ ಬುಕ್ ಎಂಕ್ಲೆ ಅಪ್ಪ ನಾಟಕದ ಸೀಸನ್ ಪ್ರಾಕ್ಟೀಸ್ ಬಾರ್ಲಾತು ಶೋ ಬುಕ್ಕಿಂಗ್ ಆತಂಡು ಸ್ಟೇಷನ್ ಓಪನ ಓಡಿ ಮುಂಟ ಉಂಡ ಬೆಳ್ತಂಗಡ ದಕ್ಕಲೆಲ್ಲ ಕಾಲ್ ಮಾಡಿ ತಾಲ್ಪಲ ಕೊರ್ಪನು ಸುಮಾರು ದಕ್ಕಲು ಕೊರ್ಪಾದರು ಬೋರ್ಡ್ದೆ ಕೊರ್ಪಾದರು ಇತ್ತೆ ತೀರಿನ ವೈಯಕ್ತಿಕ ದ್ವೇಷನ ದೇವರಿಗೆ ಗೊತ್ತು ಎಂಕ್ಲೆ ಪರಿಚಯ ನಿಜ ಬೊಕ್ಕದಲ್ಲ ಪಾತ್ಯಾರ ರಾಜ್ಯ ಪಂಚಾಯತಿಗೆ ಅಂಚೆ ದಯ ಗೊತ್ತು ಒಂಜಿ ವೇಳೆ ತಪ್ಪು ಆತ ನೋಡ್ಕ ಕೇಸ್ ಈರು ಕೊರಿಯಾರ ಒಂಜಿ ದಿಕ್ಕಡು ಕೊರ್ಪುನತ್ತ ಕುಡ್ಲಾಡೋರಿಗೆ ಕೇಸು ಕೊರ್ಪನು ಬೆಳ್ತಂಗಡೋರಿಗೆ ಕೇಸು ಕೊರ್ಪನು ಅವು ಇಂಚ ಏರನ್ನು ಗೊತ್ತಾಂಡ ಮಲ್ಲೆ ಜಾವ ವಿಷಯ ಮುಡ್ಕ ಅತ್ತು ಬೊಕ್ಕ ಪಾತ್ಯಾರ ರಾಜ್ಯ ಪಂಚಾಯತಿಗೆ ಸ್ಟೇಷನ್ ಹೋತಂಗಿಲ್ಲ ಸ್ಟೇಷನ್ ಹೋದು ಅದು ಗಲೀಜು ಬರೋ ಮಲ್ಪ ಬರ್ಚಿ ಮಾರ್ರ ಅಂಚ ತಪ್ಪ ನಾನು ಅಂಚೆ ಮಲ್ಪ ಜಾವ ಬೇರೆ ಬರೋ ಹೋದಿ ಐದು ಬೊಕ್ಕ ನಿಖಲ ಆ ಕಾನ್ಸೆಪ್ಟ್ ಮಲ್ಪಿಜಾರ ಹೌದಾ ಮಲ್ತಾರ ಕೂಡ ಮಲ್ಪೋಡು ಗೊತ್ತೇ ಉಂಟು ಜನಕ್ಕಳು ಯಾಕೆ ದಾನ ಆಲ್ಪಡು ಅಂಕಲ್
ಪೊಡಿಗೆ ಐತೆ ಕೂಡ ಕೇಸ್ ಮಲ್ಪರು ಕೂಡ ಬೋರ್ಡ್ ಐತೆ ಮಲ್ಪೋಡಾತೆ ಬಂಡರು ಒಂದು ಡೈಲಾಗ್ ಬಿಡ್ಯಾರ వెళ్ళి ಅಂತಾರೆ ಹ್ಞೂ ಐದು ಕೊಂಚ ಸ್ಟೇಜಿಗೆ పోతాంగిలా ಹ್ಞೂ పండు ఎంకలే మామన్న మల్పుదారు ముల్ప ಒಂಜಿ ಡೈಲಾಗ್ ಬಿಡ್ಯಾರ ಮಿಕ್ಲ ಪಾರ ಕೂಡ ಆಂಡಾರು ಹ್ಞೂ ಮತ್ತೊಂದು ಡೈಲಾಗ್ ಕೊನೋನು ಹ್ಞೂ ಅದಾದ ಅನ್ಬಿಟ್ಟು ಬಲ್ಲೆ ಅವಾಗಲೇ ಅಪ್ಪ ಅಕ್ಲೆಗೆ ಬರ್ಚಾ ಅವು ಅಬ್ಜಾ ಗೊತ್ತಂడి ಇವ್ರು ಮಲ್ಪೊರ್ಚಿ ಬಂದೇನೋ ಇವ್ರು ಮಲ್ಪೊಡ್ದು ಬಂದೋಡ್ದಂಡ ಅಪ್ಪ ಇವ್ರು ತೂದಿಕ್ಕೆ ಬರುತ್ತೇನು ಅವೇ ಅಂಚ ಅಂತೂ ಒಂಜಿ ಕೇಸು ಗೀಸು ಬರ ಪಾಡೋಣ ನನ್ನ ಲೈಫ್ ಫಸ್ಟ್ ಟೈಮ್ ಅಂದ ಸ್ಟೇಷನ್ ಬರಬಹುದು ಈಗ ಅಪ್ಪ ಬೇಜಾರಂಡ ಇರು ಮಾನಸಿಕವಾದ ಕುಗ್ಗಿಯರ ಮನಸ್ಸಿಗೆ ಅದು ಬೇಜಾರು ಮಸ್ತ್ ಬಂಡ ನಮ್ಮ ಇಟ್ಲೆಜ್ಜ ಅಂಡಲಕ್ಲ ಇಂಚ ಅದು ನಮ್ಮ ಅಂದವೇ ನಂಗೆ ಅಂಚತ್ತು ಅಂಚೆ ಬೊಕ್ಕ ಸಿನಿಮಾ ರಂಗ ಸಿನಿಮಾ ಒಂದು ನೆಟ್ ಬಲೆತೆಲಿಪಲೆ ಪೂರ ಬತ್ತಾರೆ ಬಲೆತೆಲಿಪಲೆ ಬರ್ತದೆ ಫಸ್ಟ್ ಫಿಲ್ಮ್ ಕೊರ್ತು ನಾ ಒಂದು ಅಮ್ಮೇರ್ ಪೊಲೀಸ್ ಹ್ಞೂ ಅರೆ ಸೂರಜ್ ಶೆಟ್ಟಿ ಬರ್ತಿದ್ದಾರೆ ಫಸ್ಟ್ ಫಿಲ್ಮ್ ಹೆಂಗೆ ಕಣ್ಣು ತೋಳು ಪಿಕ್ಚರ್ ಅಮ್ಮೇರ್ ಪೊಲೀಸ್ ಐಟು ತೂದಿರೆಗೆ ಅವಕಾಶ ಅಂಚ ಆ ಸಿನಿಮಾ ಬೊಕ್ಕ ಬೆತ್ತ ಹೋಯ್ತು ಸಿನಿಮಾ ಅದಕ್ಕೂ ಸುಮಾರು ಫಿಲ್ಮ್ ಮಾಡಪ್ಪ ಇತ್ತೆ ರನ್ನಿಂಗ್ ಹೋಗುದು ಮಂಗಳೂರು ಮಂಜುನಾಥ್ ಅಂತ ಅವನು ಹ್ಞೂ ಇತ್ತೆ ಕನ್ನಡನ ತುಳು ಅಜ್ಜಿ ಕನ್ನಡ ಕನ್ನಡ ಹ್ಞೂ ಕನ್ನಡ ಕುಡ್ಲದಾಗ್ಲೆ ಮಲ್ತುಪುನ ಕೊಡ್ಲೇಬೇಕು ಹ್ಞೂ ಇರೇಗ ಮಸ್ತ್ ಪುದರ್ಗೋನತನ ಪಿಕ್ಚರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಎಡ್ಡೆ ಪಾತ್ರತೆ ಬಾಯ್ನ ಮರಪ್ಪೆರಜ್ ಎತ್ತು ಗಂಟೆಗೆ ಕೆನ್ನಾಗ ದಾದ ಬಂದ್ಬಾರು 7:30 to 11:30 ಗೊತ್ತಾಗ್ಬೋದು ಎತ್ತು ಗಂಟೆಗೆ ಪೂರ ಮುಗಿಪ ಇರೇಗ ಎತ್ತು ಗಂಟೆಗೆ ನೀ ನಾಟಕ 7:30 to 11:30 ಹಾಂ ಅವು ಒಂಜಿ ಭಾರಿ ವೈರಲ್ ಆಗಿತ್ತು ಏನ ಟೈಮ್ ಐತಿ ಹ್ಞೂ 7:30 to 11:30 ಆಯ್ತಾ ಹಾಂ ಅಂಚ ಐದು ಬೊಕ್ಕ ಐತೆ ರಾಜ್ ಸೌಂಡ್ಸ್ ಪ್ರಾಯ್ ಬೊಕ್ಕ ಐತೆ ಸಿನಿಮಾಲು ಅವು ಆಯ್ ಬೊಕ್ಕ ಜಾಸ್ತಿ ಎಂದು ತಿಕ್ಕನೆ ಅಂದತೆ ಓ ಸಿನಿಮಾಲು ಜಾಸ್ತಿ ತಿಕ್ಕರ ಸುರಾಯಿನಿ ರಾಜ್ ಸೌಂಡ್ಸ್ ತೊಂದರೆ ಇಜ್ಜಿ ಅಂಚಂದಲ ಪನ್ನೋಲಿ ಆಯ್ತಲ್ಲ ಒಂಚೂರು ರೋಲು ದೆಟ್ಟು ಮಲ್ತೆ 2 ಎಕರೆ ಮಲ್ದೆ ಎಟ್ಲ ಖುಷಿ ಆದ ನಂಗೆ ಬುಕ್ಕ ಹಿಡ್ದಕ್ಕೆ ಮಿಡ್ಲ್ ಕ್ಲಾಸ್ ಬರ್ತಂದ್ಮೇಲೆ ಇತ್ತೆ ದಾಸ್ ಕಾಂಪೌಂಡ್ ಒಂದು ಯಾವುದುಂಡು ವಾಂಡ್ ಮತ್ತು ರಿಲೀಸ್ ಇದೆ ಹಿಡ್ದಕ್ಕೆ ಬೇರೆ ಬೇರೆ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಆರ್ನೊಂಜಿ ಫಿಲ್ಮ್ ಆವೊಂದುಂಡು ಐಟೊಂಜಿ ರೋಲ್ ಮಲ್ತೆ ಅವೆಲ್ಲ ಬೇಗ ರಿಲೀಸ್ ಉಂಟು ಬೆತ್ತ ಬೆತ್ತ ಮೂವಿ ಲಾಂಡ್ ಅಮ್ಮೇರ್ ಪೊಲೀಸ್ ಫಸ್ಟ್ ಅಂದು ಐದು ಬೊಕ್ಕ 2 ಎಕರೆ VIP ಲಾಸ್ಟ್ ಬೆಂಚ್ ఒక సుమారుండి చూడతే 30 ఉండాలి అంద ఓకే 30 ఇప్పుడు పన్పరా పన్నర పొంజింది పన్నోడు చావు ಅಂದ ವಿತ್ ಪೂರ ಟು ಇಯರ್ ಆಪಂಡ್ ಐತೆ ಬರೆದು ಒಂದೆ ಎಂಚ ಏನು ಬರೆದು ಒಂದೆ ಅಂಜನ ತುಲೆಗೆ ಅವ ಐಟ್ ಎಂಚ ಬರೆ ಇದನ್ನು ಬರೆ ಅಂತ ನೆಟ್ ಐಟ್ ಬರೆ ನೆಡ್ಡತೆ ಆ್ಯಕ್ಚುಲಿ ಐಟ್ ಇನ್ನು ನೆಟ್ಟು ಮರ್ಯಾದೆ ಒರಿಪುನದು ಎಟ್ಟನ್ನ ಐಟತ್ತು ಅಂದ ಅವು ಒಲ್ತ ಒಲ್ದೆ ತೊಂದಿನಿ ಪುತ್ತೂರುಡ ಇರು ದಾಯಕ್ ಪುತ್ತೂರು ಅನುಭವ నేను మెడ్రాస్ దేతాను ఇరు దాయక్ మార్రే ఒక ఇంటిలే కడిడల్ పొడిచి ఇంటిలే గడిపు ಮಾಡ್ಪೊಡ್ಚ ಅನ್ನ ನೆ ಫಸ್ಟ್ ಫಿಲ್ಮ್ ಅನ್ನ ಕನ್ನಡ ಕತ್ತಲೆ ಕೋಣೆ ಸಂದೇಶ್ ಶೆಟ್ಟಿ ಅಜ್ಜಿರಿಂದ ಇತ್ತೆ ಇಂಚಿನ ಬಾರಾನ್ ರೆಸ್ಟೋರೆಂಟ್ ಒಂಜಿ ಬತ್ತನದು ಪೋಸ್ಟರ್ ಮುರಣಿ ಒಂಜಿ ಪೋಸ್ಟರ್ ಬರ್ತನ ಇಂಚಿನ ಸಂಗೀತ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಅವನು ಶೂಟ್ ಅವನು ಕುಂದಾಪುರ ಅದೇ ಎಕ್ಲೆತ್ತಿತ್ತಾರೆ ಎಕ್ ಬಾರ ಆಯ್ಜಿ ಫಸ್ಟ್ ಟೈಮ್ ಎನ್ನ ಕತ್ತಲೆ ಕೋಣೆ ಫಸ್ಟ್ ಕನ್ನಡ ಪಿಕ್ಚರ್ ಅವೆಡ್ದಕ್ಕೆ ಅನ್ನ ತುಳು ಪಿಕ್ಚರ್ ಮಾಡ್ತಾನೆ ಫಸ್ಟ್ ತುಳು ಪಿಕ್ಚರ್ ಅಮ್ಮೇರ್ ಪೊಲೀಸ್ ಪನ್ನೋಡ ಪಲ್ಲೆ ಪಲ್ಲೆ ಕತ್ತಲೆ ಕೋಣೆ ಅಮ್ಮೇರ್ ಪೊಲೀಸ್ 2 ಎಕರೆ VIP ಲಾಸ್ಟ್ ಬೆಂಚ್ ಲುಂಗಿ ಇಂಗ್ಲಿಷ್ ಬರ್ಪುಜಿ ಮಿಸ್ಟರ್ ಬೋರಿ ಪಿರಿಕುಲು ಬರ್ಪೆರ ಲಕ್ಕಿ ಬಾಬು ಭೋಜರಾಜ್ MBBS ಇಸುಮಾತು ಗಬ್ಬರ್ ಸಿಂಗ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮಂಡೆ ಬೆಚ್ಚ ಮಿಸ್ಟರ್ ಮದಿಮಯೆ ಐಸಬಸ್ ಪುಳಿಮುಂಚಿ ಕನ್ನಮುಚ್ಚಿ ಗಾಡೆಗೂಡೆ ರಾಪಟ ಆರಟ ಅನಾರ್ಕಲಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಲಿಪಂಜ ಕರವಾಡು ಲೈಫ್ ಜಿಂಗಲಲ ದಾಸ್ ಕಾಂಪೌಂಡು ತ್ರಿಮೂರ್ತಿಲು ಮುಖ್ಯಂಚಿನ ಮಂಗಳೂರು ಮಂಜುನಾಥ ಐದು ಪಕ್ಕ ರವಿಯಣ್ಣ ಖಾಲಿ ಆಕ್ಟರ್ ಮಾತ್ರ ಇತ್ತು ಒಂದು ಕಲಾವಿದ ಮಾತ್ರ ಇತ್ತು ಒಂದು ಸೋಷಿಯಲ್ ವರ್ಕ್ ಮನ್ಪನ ಪಂಡ ಮನಸ್ಸು ಪೂರ ಬರ್ಪಿಚಿ ಯಾನಾಂಡು ಎನ್ನ ಬೊಡೆದಿ ಅಂಡು ಎನ್ನ ಜೋಕುಲಾಂಡು ಆತೆ ಎನ್ನ ಸಂಸಾರ ಫ್ಯಾಮಿಲಿ ಆತೆ ಅಂತ ಉಪ್ಪೇರು ಅಂಚಿನವ್ಲು ನಮಕ್ ತಿಕ್ಕುನೆಟ್ಟು ಒಂಚೂರು ಸಮಾಜದ ಕೊರಡು ಮನ್ಪನ ಮನಸ್ಸಿಗೆ ಬರ್ಪನ ಭಾರಿ ಮಲ್ಲ ವಿಷಯಗೆ ಸೊ ಐಟ್ ಇರೇಗ ಒಂದು ಅಂಚಿನ ಮನಸ್ಸು ಬರ್ತನ ಬಂದಾಗ ಅವು ಆ್ಯಕ್ಚುಲಿ ಗ್ರೇಟ್ ಸೊ ಐತ ಬಗ್ಗೆ ದಾದ ಪನ್ಪರ್ ಐತ ಬಗ್ಗೆ ಪನ್ನೆರದಾಲೆ ವಿಷಯ ಮಂಡ ಕೊರೋನಾದ ಟೈಮ್ ಇತ್ತಿರದಿಲ್ಲ ಕೊರೋನಾ ಟೈಮ್ ಉಡು ಕೆಲವು ಮಸ್ತ್ ಜನ ವೀಡಿಯೋ ಬೈಟ್ಸ್ಗೆ ಏನಾದ್ರು ಸ್ಟಾರ್ಟ್ ಮಾಡ್ತಾರೆ ನಮ್ಮ
ಅವೇನು ಏನೊಂದು ವೀಡಿಯೋ ಬೋರ್ಡು ಏನು ಕ್ರಿಕೆಟ್ ಆಡು ವಾಲಿಬಾಲ್ಗೆ ನೇಮೋತ್ಸವಕ್ಕೆ ಜಾತ್ರೆ ಉತ್ಸವಕ್ಕೆ ఒక ಬರ್ತ್ಡೇಗೆ ಸಂಬಂಧಕ್ಕೆ ಏನಾದ್ರು ಸ್ಟಾರ್ಟ್ ಮಾಡ್ತಾರೆ ಅವರ ದಿನಟ್ಟೊಂದು ಐನೇನು ವೀಡಿಯೋ ಇನ್ನಿದಾನ ಕೊಡ್ತೀವಿ ವೀಡಿಯೋ ಕೂಡ 4 ವೀಡಿಯೋ ಕೊಡ್ತೆ ಗೊತ್ತಂಡೆ ಅಂಚೆ ಒಂಜಿ ಐನೇನು ವೀಡಿಯೋಕ್ಕೆ ಏನು ಎಂಕೊಂಜಿ ಆಡಿ ಈ ಐನೇನು ವೀಡಿಯೋಗೆ ಏನು ಕೊರ ಕೆಲವು ಟೈಮ್ ಒಂದು ಮಲ್ಪದಿಲ್ಲ ಬುಕ್ ಬರೆಯೋದು ಅಕ್ಲ ಅಡ್ರೆಸ್ ಬರೋದು ಏನು ಒಂಚೂರು ಸ್ಟಡಿ ಮಾಡ್ತು ಬುಕ್ಕ ಮಾಡ್ಕೊಳು ಟೈಮ್ ಮತ್ತೆ ಪೂರ ಯಾಕೆ ಮಾಡ್ದೆ ಅನ್ನಕ್ಕಲ್ಲ ಈ ಪ್ರತಿಯೊಂದು ವೀಡಿಯೋದ ತೊನ್ನಕ್ಕಲ್ಲ ಇಲ್ಲಿ ಅಮೌಂಟ್ ತೊನಕ ಆ ಅಮೌಂಟ್ನು ದಾತಾನ ಒಂಜಿ ಕೆಲಸ ದಾತಾನ ಮಲ್ಪ ಅಂದ್ರೆ ಶಾಲೆದ ನೆನಪ ನೆಂಕೆ ಶಾಲೆ ಕೆಲವು ಎಜುಕೇಷನ್ ಇದ್ದಂತ ಫೀಸ್ ಕಟ್ಟಿರೋ ಕಷ್ಟ ಆಪನ ಜೋಕುಲ್ ಎಂಕ್ಲ ಯಾನು ಕಲ್ತಾನ ಶಾಲೆಡೆ ಅಂಚೆ ಕೊರ್ಕನ ಅಂಚೆ ಅಂಚಿನ HM ಗೊಂಜಿನ ಕಾಲ್ ಮಾಡ್ತಿ ಕೇಂದ್ರ ಆತನಾಗ ಅಂಚೆ ಪಂಡರು ನಿಮ್ಮ ಅಭಿಪ್ರಾಯ ಒಳ್ಳೇದುಂಟು ಮಾಡಿ ಅದನ್ನು ನಂಗೆ ಪೋಡಿಗೆ ಒಂದು ಜನಕ್ಕಳು ದಾನ ಪನ್ಪೆರಾದು ಅಣ್ಣ ಈಗ ಶಾಲೆದ ಸ್ಕ್ಯಾನರ್ ಕೊರ್ಲ ಅಣ್ಣ ಎನ್ನ ಪುದಾಡೆ ಅಕೌಂಟ್ ಉಂಟುತ್ತೆ ಈತ ಏರ್ ಕಾಸು ಬಂಡಲ್ಲ ಅವು ಎನ್ನ ಪುದಾರಿಗೆ ಪೋಪು ಬಟ್ ಅಕೌಂಟ್ ಚಾಲು ಮಾಡ್ಕೊಂಡು ಶಾಲೆದಾಕಿ ಸ್ಕ್ಯಾನರ್ ಕೊಡ್ತಾರೆ ಆ ಸ್ಕ್ಯಾನರ್ ನಾನು ಏರಿಗೆ ವೀಡಿಯೋ ನಡಕೇಂದ್ರೆ ಹಾಕ್ಲಿಕ್ಕೆ ಏನು ಕಾರ್ಪಡ್ದು ಹಾಕ್ಲಿ ಪಾಡ್ಪೇರು ಕೇಳ್ಪೇರು ಏತು ಪಾಡೊಂದು ಅಪ್ಪ 150 ರೂಪಾಯಿ ಮಿನಿಮಮ್ ದೀತೆ ಐತೆ ಅವು 250 ಆಯ್ತು ಎಂಜಾಗ ಬತ್ತದು ಕರಿಸರ್ತಿ ಕೊರ್ನಾಗ ಜೋಕ್ಲೆ ಕೊರ್ನಾಗ ಒಂಚೂರು ಕಮ್ಮಿ ಆಗೋದು ಬರ್ತದೆ ಕಾಸು ವೀಡಿಯೋಡು ಪಂಡ ಕೆಲವು ಓಕೆ ಪಾಡ್ಪೆ ಅಣ್ಣ ಮನ್ಪೇರು ಹಾಕ್ಲಿ ಪಾಡ್ಯಾರಿಚ್ಚಿ ಅವು ಬೇಜಾರು ಫಸ್ಟ್ ವೀಡಿಯೋಗೆ ಏನ್ಪೇರು ಅಣ್ಣ ಎಂಕ್ಲಿ ಬೈಯೋದು ಮುತ್ತಿ ಕೊಡು ವೀಡಿಯೋ ಅನ್ಪೇರು ಅವನ್ನ ಮಂಡದನ್ನ ಕ್ಯಾಶ್ ಮಾಡ್ಬೋದು ಇವ್ರು ವೀಡಿಯೋ ಕೊರ್ಲೇನು ಹಾಕ್ಲಿ ಫೋನ್ಲ ತೆಪ್ಪಿದ್ದಾರೆ ಪಾತ್ರೆಲ್ಲ ಇದ್ದಾರೆ ನಂಗೆ ಹೊರಕ್ಕೇನು ಆಯ್ತು ಪಾಡ್ಯಾರ ಅದಕ್ಕೇನು ಆಯ್ತು ಗಡಿ ಕೇನಾರ ತಪ್ಪನತೆ ಮನಿ ಪರಿಜಾನು ಅಂಚೆ ದಾಂಡ ಕರಿಸದ ಕಾಸು ಕೊರ್ನಾಗ ಅಂದು ನನ್ನ ಕೇಂಡ ಏಟ ಅಂದು ಅವರದು ಡೈರೆಕ್ಟ್ ಕೇಂಡೆ ಕಲದಕ್ಲ ಎನ್ನ ಫ್ರೆಂಡ್ ಸರ್ಕಲ್ಡ್ ನಾನು ಕೇಂಡೆ ಕಾಲೇಜ್ 10 ನೋಟು ಕೇಂತೆ 70,000 ರೂಪಾಯಿ ಆಯ್ತು ಖಾಲಿ ಕುಲ್ನಲ್ಲಿ ಬರ್ದ ಮೆಸೇಜ್ ಮಲ್ತ ಕೇಂತಾನೆ 70,000 ರೂಪಾಯಿ ಕಲೆಕ್ಷನ್ ಅಂದ್ರೆ ಶಾಲೆಗೆ ಕೊಡ್ತೆ ಅಲ್ಲ ಸ್ವಾಮಿಲ್ನ ಎದುರು ಕೊಡ್ತಾನೆ ಉಡುಪಿದ ಸ್ವಾಮಿಲ್ನ ಎದುರುಡೆ ಕೊಡ್ತಾನೆ 10 ಜೋಕ್ಲೆ ಕೊಡ್ತಾನೆ ಬಟ್ ಇರಾಗ ಎಂಚ ಮನಸ್ಸಿಗೆ ಬರ್ತದೆ ಸಮಾಜ ಸೇವೆ ಮಲ್ಪಡು ಅದೇ ನಮ್ಮಂಜಿ ಕಲಾವಿದ ಆತುಲ್ಲತಿ ಇದು ನಮ್ಮ ಕಾಸು ಮಲ್ಪಲ್ಲಿ ತಿನ್ನೋಲಿ ಹೆಂಚಿನ ಮಟ್ಲ ಮಲ್ಪ ಜ್ವಾಲಿ ಮಲ್ಪಲ್ಲಿ ನಮ್ಮ ಸಮಾಜದ ಆಯ್ತು ಬರ್ತ ಆಯ್ತಾ ನಮ್ಮ ಮಾಡ್ತಾರೆ ಅಪ್ಪ ನಮ್ಮ ಪುದರ್ತುದು ನಮ್ಮ ಕೊಂಚ ಪಾತ್ರೆ ಕೊಂಚ ಮಣ್ಣೆಣ್ಣೆ ಕೊರದಾಕ್ಲೆ ನಮ್ಮ 200 ಅನ್ನ ಕೊಂಚ 200 ಪಾಡು ಜನ 100 ಪಾಡು ಆಯ್ತಾ ಆ ಪೋಪನ ಏರೋಜಿ ಜೋಕ್ಲ ವಿದ್ಯಾಭ್ಯಾಸ ಆಗತ್ತ ಎಂಕ್ಲೆ ಕಲ್ಪೇರ ವಿದ್ಯಲ್ಲ ನಾನು ಕಲ್ಪನಾಕ್ಲಿತ್ತು ನಂಚೂರು ಕೊರ್ಕಂದು ಕೊಂಚ ಅವೇನೆ ಕರಿ ವರ್ಷ ಎಂಕ್ಲ ರಾಮಕೊಂಜ ಪೊನ್ನು ಶಾಲೆಗೆ ಬರೋದು ಇಜ್ಜಾಂಡು ಕಾಲ್ ಮಲ್ತಿಕೆ ಅನ್ನಕ ಕಡಪುಡ್ಜಿ ಮಾಡೋ ಇಂತರಿಗೆ ಎಜುಕೇಷನ್ ಆಪ ಕಷ್ಟ ಆಪುಂಡು ಆ ಪೊಣ್ಣನ್ನು ಮಾಸ್ಟರ್ ಶಾಲೆಗಳ ಎಂಕ್ ಫೋನ್ ಮಲ್ತೇರು ಇಂಚ ಸಮಸ್ಯೆ ಉಂಡು ಕರ್ಪುಡ್ಕ ಆಫೀಸ್ ನಮ್ಮ ಕೊರಕ ಬಂಡ ಅನ್ನು ಕೊರಿಯ ಅಂಚ ಎಡ್ಡ ವಿಷಯ ಎಡ್ಡೆ ಮಲ್ಪಡು ಎಂಕ್ಲಂಜಿ ಟೈಮ್ ಪಾಸ್ ಆಯ್ಲಕಲ್ಲಾಪುಂಡು ಮಾಂತರ್ಲಂಜಿ ಕಾಂಟ್ಯಾಕ್ಟ್ ತಿಕ್ಕಲಕಲ್ಲಾಪುಂಡು ಅಕ್ಕಳಂಜಿ 200 ರೂಪಾಯಿ ನಾವು ಯಾನಕೇನು ಪಂಡ ಹಾಕಿ ಭಯಂಕರ ಸರ್ ನಮಗೇನು ಅಂಚೆ ನನ್ನೊಂದು 2 ಕ್ಯಾಶ್ ಉಂಟು ಗೂಗಲ್ ಪೇ 100 ರೂಪಾಯಿ ತಿನ್ನ ಪಡ ಆಗಣ್ಣ ಇದು ಪಾಡ್ಲೆ ಬೆಸ್ಟ್ ಒಂದು ಸ್ವಲ್ಪ ಸ್ಕ್ಯಾನರ್ ಒಂದು ಒಲ್ಪೋದು ಇದು ಹಾಕ್ಲಿಕ್ಕೆ ಶಾಲೆದ ಪಕ್ಕ ಮಾಡ್ಪೇರು ಅಗ್ಲಿ ನಮಗೇನಾಗ ಎಂಕಿಗೆ ಲೆಕ್ಕನಿಕೆ ಅಂಚ ಅವೇ ಎಲ್ಲ ಎಟ್ಲ ಅಪಪ್ರಚಾರ ಆತನು ಎಲ್ಲ ಕಾಲ್ ಮಲ್ತಿಕೆ ಆಯ್ ಕಾಸು ಕೊರುವೇನಾ ಕಾಸು ಉಲೇ ಪಾಡೆ ನಂಚೆ ಬರ ಬರ್ತಂದು ಪಂಡ ಏರೆಲ್ಲ ಗೊತ್ತಾಗ ಅಟ್ ಸ್ಕ್ಯಾನರ್ ಮಿತ್ತು ಬರ್ಪುಜ ಶಾಲೆದ ಪುದರ್ ಬರ್ಪುಜ ಅವು ಡೌಟ್ ಇತ್ತು ನಾನು ಶಾಲೆಗೆ ಕಾಲ್ ಮಲ್ತಿಕೇನೊಲಿ ಶಾಲೆ ರಾಮಕುಂಜದಕ್ಕೆ ಏರ್ಲ ಮಲ್ ಕುಡ್ಲಾಡಿಪ್ಪಾರ ಎಂಕ್ಲೆ ಕಲ್ವಣ ಪತ್ತೊಂದು ದಿಂಜ ಬೇಲೆ ಉಂಡೆ ಇದು ಶಾಲೆ ಉಂಡು ಇಜ್ಜಿನ ಉಡುಪಿದ ಸ್ವಾಮಿಲು ಸ್ವಾಮಿಲು ಡೈರೆಕ್ಟ್ ಕೇನೊಲಿತ ಅಂದಾಯ್ಕೋ ಕಾಸು ಕೊರೊಂದಿಲ್ಲ ಏನಿದೆ ಎಲ್ಲ ಕೆಲವುದಾಗ್ಲೂ ಅಂಚೆ ಪಾತಿರ್ತಾರೆ ಅಂಚೆ ಪನ್ನಾಗ್ಲು ಕಾಸು ಪಾಡ್ದೇರು ಅದೇ ಅಂಚೆ ಪನ್ನಾಗ್ಲು ಕಾಸು ಪಾಡೋದಿಲ್ಲ ಹಾಕ್ಲಿ ನನ್ನ ಪಾಪ ತಟ್ಟಣ ಬರ್ತೀನಿ ಅಂಚೆ ಎಸ್ ಒಂದು ಆಂಡ್ ಇದು ಪುರ್ತು ನಮ್ಮ ಮಸ್ತ್ ಹೊರ್ತು ವಿಚಾರ ಪಾತೇರಿ ಒಂಜಿ ನಾಟಕದ ಒಂದು ಜೋಶ್ ಡೈಲಾಗ್ ಉಂಟು ನಾಟಕದ ಡೈಲಾಗ್ ಪಿಕ್ಚರ್ ತಂಡೆ ಪಿಕ್ಚರ್ ಮಿಸ್ಟರ್ VIP ಲಾಸ್ಟ್ ಬೆಂಚ್ ಪಿಕ್ಚರ್ ಯಾನ ಎಂಜಿ ಎಟ್ ಮಾಸ್ಟರ್ ಅವ್ನು ಮಾಡ್ತಿದ್ದೆ ಎಟ್ ಬೌಲರ್ ಸರ್ HM ಯಾನೊಂದಿನ ಶಾಲೆಡೆ ಪಾಠ ಮಲ್ಪ ಬದಲು ಕಣ್ಣು ತುಕ್ಕೊಂದಿಪ್ಪೆ ಅಪ್ಪ ಬೌಲರ್ ಸರ್ ಏನಕ್ಕೆ ಮಾಸ್ಟರ್ ದಾನೆ ಕಣ್ಣು ತುಕ್ಕನಂದು ಬೌಲರ್ ಪನ್ಪು ನಾನು మాస్టర్ 12 నంబర్ మాస్టర్ సత్య మనప దేవరరాజ 12 నంబర్ మాస్టర్ రాత్రి 2 బడిది చెప్పారు ఉడుపు జలంది సత్య దేవరరాజ అది ఇరు నంబర్ మాస్టర్ ఇరు నంబోడ ఇరు ఓర ఎన్న బడిదినట్టు చెప్పాడు ಚೆಕ್ ಎಸ್ ಕುಂಜರೆ ಈತ ಹೊರತು ರಾಮಕುಂಜರೆ ರವಿರಾಮಕುಂಜರೆ ಆಂಡಪ್ಪ ಅಂದು
ರವಿರಾಮಕುಂಜ ರೀತಿ ಬರ್ದು ಪಾತೇರಿಯ ಬಾರಿ ಖುಷಿ ಅಂಡ್ ಒಂದು ವಿಷಯ ಏನ ಬಂಡ ಯಾನೋ ಕೆಲವೊಂದು ವಿಚಾರ ಬರ್ಪುಣ ತೂಯೆ ಬತ್ತಿಜಿ ಅಂಚೆ ಸುಲಭ ಬರೋದ ಬೊಕ್ಕ ಕೊಡೊಂದು ವಿಷಯ ನೇರಡಲ ಪನ್ಪುಜಿ ಒಂದು ಮೂಲೆ ಎತ್ತು ಕೊರ್ಪೆ ಅಂತೀರು ಅದೇ ನೇರಡಲ ಪನ್ಪುಜಿ ಮೂಲೆ ಎತ್ತು ಕೊರ್ಪೆ ಅಂತೀರು ಈರೆ ದಯ ಮಾರೆ ಅದು ಎಂಕ್ ಗೊತ್ತು ಪಡತೆ ಅಂದ ಅವು ಈರೆ ದಾಯ ಮುರಿ ಏತ್ತಲ ಕೊರಿರ ಅವು ಈರೆ ಅದು ಎಂಕ್ಲಕ್ಕೆ ಏನು ಲೇತ ಸೊ ಮಲ್ಪದ ಕುಳ್ಳೆ ವರ ಪಕ್ಕಡೆಗ್ಲ ಇತ್ತೆ ಡ್ರಾಮಾ ಬರೆಯದೆ ತೊನ್ನೋರು ಏರು ದಯಗೆ ನಾಯಕನ್ನ ಅವರ ಪನ್ನೆರ ಬೆಲ್ಲಿ ಊಲ ಪನ್ಪುಜಾರ ತೀರದ ನಾನು ಪುತ್ತೂರದ ಬಂಡಿಜಾರ ಬಂಡಿಜಾರ ಅಕ್ಕ ಕೊರ್ನೇನ್ ಗೆತವ ನಾತಿ ಈಗ ದಾಯ ಕೊರ್ಪೇರ್ ಬನ್ನಿ ದಾಯ ಬನ್ನಾಗ ಇರೇನು ಖಾಲಿ ಕೈಟ್ ಕಡಪುಡ್ರ ಇಜ್ಜಿ ಅಂದಪ್ಪ ಇರೆಗೆಂಚು ಗೊತ್ತ ಅಂದಪ್ಪನ ಅದು ಕೊರ್ವೇರ್ದು ಗೊತ್ತುಂಟು ದಾದ ಬಂಡ ತುಲೆ ಇರೆಗ್ ಈ ರೀತಿ ಇಲ್ಲಗೆ ಪೋನಾಗ ಇಲ್ಲ ನಮ್ಮ ಇಲ್ಲದಕ್ಕೆ ಏನು ವೇರು ದಾದ ಪತ್ತೊಂದು ಮತ್ತ ಮಗ ಪತ್ತೊಂದು ಬಂದಾಗ ಈರು ನೆಟೆ ಪೋನಾಗ ಒಂಜಿ ಏಳೆನ್ಮ ಕೆಜಿ ಕೋರಿ ಪತ್ತೊಂದು ಪೋಲೆ ಕೋರಿ ಪತ್ತೊಂಬೋದು ಇನ್ನು ಬೇತೆ ಬೇತೆ ವಿದಟ್ ಕಾಯ್ಪಲ್ಲೆ ಒಂಜಿ ಆಮೇಕ್ ದಕ್ಕಲೆ ಒಂಜಿ ಈಮೇಕ್ ದಕ್ಕಲೆ ಪಂಡ ಬೇತೆ ಬೇತೆ ಐಟಮ್ಲು ದಕ್ಕಲೆ ಪಂಡ ಎಣ್ಣೆಗೆ ಬಿಡ್ಲೆ ಅದಕ್ಕೋಸ್ಕರ ನಮ್ಮ ಕುಂದಾಪುರ ಚಿಕನ್ ಒಂದೇ ಫೇಮಸ್ ಆಯ್ನಂಚಿನ ನಾನಾ ಮಸಾಲ ಉಂಡು ಅವಂದೆ ಈ ನಾನಾ ಮಸಾಲಾಡ್ ಇರೆಗ್ ಚಿಕನ್ ಗೀ ರೋಸ್ಟ್ ಮನ್ಪೊಲಿ ಫಿಶ್ ಮಸಾಲ ಫ್ರೈ ಉಂಡು ಕಬಾಬ್ ಉಂಡು ಬೊಕ ಆಮೇಟ್ ಬೇತೆ ಬೇತೆ ಐಟಮ್ ಮಸಾಲಾಲು ಉಂಡು ನೆಟ್ ಅವಂದೆ ಎಗ್ ಮಸಾಲ ಅನ್ಪುರ ಐಕ್ ಪೋನಾಗ ನೀರು ಕೋರಿ ಕೊರ್ಪುಜ ಮೂಲಿಂಕ್ಲೆ ಕೋರಿ ಇರ್ಪತ್ತ ಪೋಡು ಕೋರಿ ಅವಂದ ಎಂಚಾಡ್ ಇರೆಗ್ ಭತ್ತದ ಕಾರ್ಯಕ್ರಮ ಬರ ಬಾರಿ ಸೂಪರ್ ಆಗ್ತದೆ ಎಸ್ ವೀಕ್ಷಕರೇ Citadel Developers presents Pure Masthi with Manju Rai, powered by Lalita Jewelry. ಇನ್ನಿತ ಈ ಕಾರ್ಯಕ್ರಮದ ನಮ್ಮ ರವಿ ರಾಮಕುಂಜರ ಮಸ್ತ್ ವಿಚಾರ ಎಲ್ಲದ ಬಗ್ಗೆ ಪಾತೇರಿಯ ಇತ್ತೆ ಕಾರ್ಯಕ್ರಮ ಮುಗಿಪುನಂಚಿನ ಹೊರತು ನೆಕ್ಸ್ಟ್ ವೀಕ್ ಕುಡಂಜಿ ಗೆಸ್ಟ್ ನೊಟ್ಟಿಗೂ ಕೂಡ ಬರ್ಪೆ ಆತನೇಟ ಮಾತೇರಿಗಳ ಟಾಟಾ ಟೇಕ್ ಕೇರ್ ಬಾಯ್. Pure Masthi with Manju Rai. This program is brought to you by Citadel Developers, powered by Lalita Jewelry.